This program is brought to you by Sun Premium Refined Sunflower Oil, powered by Citadel Developers ಮತ್ತು ಅಮೃತ್ ನೋನಿ, co-sponsored by ಆಡಿಷನ್ಗೆ ಒಂಜಿ ಸುನೀತಾ ಪಂದೆನ ಫ್ರೆಂಡ್ ಆರು ಆಡಿಷನ್ಗೆ ಒಂಜಿ ಇಂಚ ಒಂಜಿ ಪೋಸ್ಟ್ರ್ ಉಂಡು ಪಂದೊಂಜಿ ಈಚ ಪೋಸ್ಟ್ರದ ಫೋಟೋ ಕಾಡ ಬಿಡ್ದಿತ್ತೇರು ಅಂಚ ಆತ್ರು ಉಡ್ದಿಯಾನ್ ನಮ್ಮ ಟಿವಿಗೆ ಡಾನ್ಸ್ ಮಮ್ಮಿ ಡ್ಯಾನ್ಸ್ಗೆ ಪಾರ್ಟಿಸಿಪೇಟ್ ಮನ್ಪರ ಬತ್ತೆ. ನೆಕ್ಸ್ಟ್ ರೌಂಡ್ ಬರ್ಪರ್ ಎಡ್ಡೆ ಕೊರಿಯೋಗ್ರಾಫರ್ ಪತ್ತೊಂದು ಬರೋಡು. ಓಕೆ, ಆಲ್ ದ ಬೆಸ್ಟ್ ಟು ಯು ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್, ಟೇಕ್ ಯುವರ್ ಗೋಲ್ಡನ್ ಮೆಡಲ್. ಆಡಿಷನ್ ಮಲ್ತೆ ಆಡಿಷನ್ ಸೆಲೆಕ್ಟ್ ಆಯ ಪ್ಲಸ್ ಇತ್ತೆ ಫಸ್ಟ್ ರೌಂಡ್ ಪಂಡ ನಮ್ಮ ಇಮಿಟೇಟ್ ರೌಂಡು ಒಂಜಿ ಹೀರೋಯಿನ್ ಎತ್ತಂಡ ಹೀರೋ ನಕ್ಲೆನ ಇಮಿಟೇಟ್ ರೌಂಡ್ ಮನ್ಪರೆತ್ತಂಡು ಐಟ್ಯಾನ್ ಮಾಲಾಶ್ರೀಂದ ತೊಂಡೆ ಮಾಲಾಶ್ರೀ ಪಂಡೆ ನಮ್ಮ ಮಸ್ತ್ ಸಪೋರ್ಟಿವ್ ಆದ ಮಾಲಾಶ್ರೀ ಮಲ್ಪಲ ಎಡ್ಡೆ ಬರ್ಪುಂಡು ಓಕೆ ಅವೆಂದೆ ತೊಂಡೆ ಅಕ್ಕ ಪೂರ ಪಂಡೆರೆ ಎಡ್ಡೆ ಬರ್ಪುಂಡು ಮಲ್ಪುಗ ಮಲ್ತದು ಐಟ್ಲ ಎಡ್ಡೆನೇ ಕಮೆಂಟ್ಸ್ ಬೈದಲು. ರಾಮನಹಳ್ಳಿ ತೋಟದಲ್ಲಿ ಕಮ್ಮನೆಂದು ಅರಳಿದಳು, ಮಾತಿನಲ್ಲಿ ಹೇಳಿದರೆ ತಾಳಕ್ಕೆ ಸಿಗದು, ಆಡಲಿ ಕೇಳು ಅಂದದ ಸಾಲು. ಮುದ್ದ ಕಾಣಿಸ್ತಿದ್ದೀರಾ, ಸೋ ಕ್ಯೂಟ್ ನಿಜವಾಗ್ಲೂ. ಸ್ಟಾರ್ಟಿಂಗಿಂದ ಎಕ್ಸ್ಪ್ರೆಷನ್ಸು, ನಿಮ್ಮ ಸ್ಟೆಪ್ಸು ಈ ಥರ ಎಲ್ಲ ಮಾಡಿದ್ದು ತುಂಬಾ ಕ್ಯೂಟ್ ಆಗಿತ್ತು. ಮಸ್ತ್ ಖುಷಿ ಆಂಡು ಆ್ಯಂಡ್ ಫೆಂಟಾಸ್ಟಿಕ್. ಫಸ್ಟ್ ಯಾನೇ ಇದನ್ನ ಕೊರಿಯೋಗ್ರಾಫರ್ನ ಸ್ಟೇಜ್ನ ಮಿತ್ಲೆಪ್ಪೋಡು ಸೀರಿಯಸ್ಲಿ ಈತು ಬ್ಯೂಟಿಫುಲ್ ಆದಿತ್ತು ಪರ್ಫಾರ್ಮೆನ್ಸ್. ಐಕ್ ರೀಸನ್ ಈರೆ ಫಾರ್ ಶೋರ್. ಥ್ಯಾಂಕ್ ಯು. ನಮ್ಮ ಟೀಮ್ ಮಲ್ಪನ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 6 ಎಂಕಲ್ನ ಸೈಡ್ ದೀಕ್ಷಿತ ಪೂಜಾರಿ ಪನ್ಪನಾರುಲ್ಲೇರು. ಮೇರನ ಪರಿಚಯ ಒಂಚ ಪಂಡ ಎನ್ನ ಡ್ಯಾನ್ಸ್ ಕ್ಲಾಸಿಡು ಒಂದು ಸ್ಟೂಡೆಂಟ್ ಇತ್ತಲ್ಲ ವಂಶಿಪ ಅಂದು ಅರೆನ ಪೇರೆಂಟ್ ಸುನೀತಾ. ಸೊ 6 ಪನಿಯರು ಎನ್ನೊಂಜಿ ಫ್ರೆಂಡ್ ಉಲ್ಲೇರು ದೀಕ್ಷಿತ ಪೂಜಾರಿ ಪಂದು ಆರು ಡ್ಯಾನ್ಸ್ ಮಮ್ಮಿಗೆ ಆಡಿಷನ್ ಕೊಡ್ತೇರು. ಸೊ 6 ಸೆಲೆಕ್ಟ್ ಆಗ್ತೇರು. ಇರೆಗೆ ನೆಕ್ಸ್ಟ್ ರೌಂಡ್ ಮಲ್ಪಲ್ಲಿ ಯಾರೇನಪ್ಪ ಅಂದು. ಸೊ ಅಂಚಾನ ಓಕೆ ಮಲ್ಪರ ಯಾರಿಗೆ ಕಾಲ್ ಮಲ್ಪರ ಪಂದಿತ್ತ. ಸೊ ಮಲ್ತೇರು ಕಾಲ್ ಮಲ್ತದ್ದು ಪನಿಯರು ಯಾನು ಆಡಿಷನ್ ಸೆಲೆಕ್ಷನ್ ಆತ ಸರ್ ಪಂದು. ಸೊ ಹಿಂಗೆ ಕರೆನ ಪರಿಚಯ ಜನ ಬಕಾರೇನ ಕ್ಲಾಸ್ ಹಿಡಿದು ಬರೋರು ಬತ್ತದ ಬಕಾರೇನ ಆಡಿಷನ್ ಇಂಚ ಮಲ್ತದೆ ಸರ್. ನಾನು ನೆಕ್ಸ್ಟ್ಗೆ ರೌಂಡ್ಗೆ ಕೊಡ್ತೇರು ಐನು ಮಲ್ಪೋಡುಪ್ಪ ಅಂದು ಐಡ್ ಬಕ್ಕ ಹೆಂಗೆ ಕರೆ ಡ್ಯಾನ್ಸ್ ಒಂಚ ಮಲ್ಪೇರು ದಾದ ಮಲ್ಪೇರು ಹಿಂಗೆ ಗೊತ್ತಿಜ್ಜಾಂಡು ಎರಡು ಪಂದಿತ್ತು ಎರಡು ವೀಡಿಯೋಸ್ ಉಂಡಪ್ಪ ಅಂದು. ಸೊ ಆರೊಂದು ವೀಡಿಯೋ ಸ್ಟೇಜ್ ಅಪ್ಪಾರು ಪನಿ ತುಕ ಟ್ರೈ ಮಲ್ಪಗಪ್ಪ ಅಂದು ಅಂಚ ಟ್ರೈ ಮಲ್ಪಗಪ್ಪ ಅಂದು ರೌಂಡ್ಸ್ ಅತ್ತ ತುಕ ಬಂದಿತ್ತು ತುನಾಗ ಎಂಕ್ಲು ಈತ್ ಸೀಸನ್ ಡ್ಯಾನ್ಸ್ ಮಮ್ಮಿ ಮಾಡ್ತೀನ ಈ ಸೀಸನ್ ಎಂಕ್ಲು ಮಸ್ತ್ ಡಿಫ್ರೆಂಟ್ ಅದು ಬರ್ತದೆ. ಈ ಭೂಮಿ ಮ್ಯಾಗೆ ಯಾರು ತೋಟಗಾರನು ಮಲೆನಾಡ ಮಾಡಿ ಹೋಗೋನೆ. ರಾಮಚಾರಿ ದಾಂಡ್ ಐದು ಬೊಕ್ಕ ಕ್ವಾರ್ಟರ್ ಫೈನಲ್ಗೆ ಸೆಲೆಕ್ಟ್ ಆಯ ಐಟ್ ಒಂಚೂರು ಡಿಫ್ರೆಂಟ್ ಇಪ್ಪಡು ಪಂದು ಹಾರರ್ ದಮಂತ ಹಾರರ್ದ ಇಟ್ಟಲ್ಲ ಎನ್ನೊಟ್ಟಿಗೆ ಅದು ಬತ್ತದು ಪ್ರಾಪ್ಸ್ ವಿತ್ ಕೊರಿಯೋಗ್ರಫಿ ರೌಂಡ್ ಇತ್ತಂಡು ಐಟ್ಲ ಎಂಕ್ ಸಪೋರ್ಟಿವ್ ಆದಿತ್ತೇರೆ ನನ್ನ ಡಾನ್ಸ್ ಟೀಮ್ ಡ್ರೀಮ್ ಬಾಯ್ಸ್ ಟೀಮ್ ಗುರು ಸರ್ನ ನೆಟ್ ಟೀಮ್ಡ್ ಎಡ್ಡೆ ಬತ್ತನ ಅವಳ ಪರ್ಫಾರ್ಮೆನ್ಸ್ ಎನ್ನೊಟ್ಟಿಗೆ ಏನ ಕೊರಿಯೋಗ್ರಾಫರ್ ಮಾಂತೇಶ್ ಪಂದ್ ಆರ್ ಎಡ್ಡೆ ಎಂಕ್ ಸಪೋರ್ಟಿವ್ ಆದ ಎಡ್ಡೆ ಮಲ್ತ ಎಂಕುಲು ಮಲ್ತ ತೋಷ್ಪಯ ದಾದ ಆ್ಯಕ್ಚುಲಿ ಏನ ದಾದ ಇತ್ತು ನಾ ಡ್ಯಾನ್ಸ್ದ ಫುಲ್ ಎಫರ್ಟ್ ಕೊಡ್ದು ವಿತ್ ಎಕ್ಸ್ಪ್ರೆಷನ್ ಆವಡ್ ಓಲ ಎಫರ್ಟ್ ಕೊಡ್ದು ಮಲ್ತೆ ಅನ್ನು ಮಲ್ತದು ಐ ಥಿಂಕ್ ಬೆಸ್ಟ್ ಕೊರಿಯೋಗ್ರಫಿ ಪಂದ್ ತಿಕ್ಕಂಡು. ಒಂದು ಸುಖ ಮೊದಲ ಮಧುರ ಬಯಕೆ ನೀಡು. ಎಲ್ಲಿ ಡ್ಯಾನ್ಸ್ ಬಂಡ ಮಸ್ತ್ ಇಷ್ಟ ಅಲೆ ಪಪ್ಪ ನೆರ್ಪೇರಿಂದ ಯಾನು ಕನ್ನಡಿದು ದಂಡಲ್ಲ ಡ್ಯಾನ್ಸ್ ಮಲ್ಪೆ ಮಮ್ಮಿ ಅವನಂತಲ್ಲಿ
ಉಳ್ಳಾಯ್ಪೋದು ಎಂಕ್ಲ ಇಲ್ಲಿಗಪ್ಪಗ ಬಾಕಿ ಇಲ್ಲ ತುಜಿ ಪರ್ಕಟೆ ಇಲ್ಲಿಡಿತ್ತ ಅಲ್ಲಿ ಕಣ್ಣಡಿತದು ಡ್ಯಾನ್ಸ್ ಮಲ್ತು ಅಂತಲ್ಲ ಹಿಡ್ದ ಕೊಂಜಿ ಡ್ಯಾನ್ಸ್ ಕ್ಲಾಸ್ ಪಾಡಿ ಅಡೆಲ್ಲ ಪೋದು ಎನ್ನ ಅಲ್ಲ ಪಪ್ಪ ಅಲ್ಲೇ ತಂದು ಬತ್ತೀರು ಬೊರ್ಚಿ ಡ್ಯಾನ್ಸ್ ಅಂದು ಹಿಡ್ದ ಕಾಲು ಪಪ್ಪಾಗ ತಪ್ಪದು ನೀರು ಮಾರ್ಗೋಗು ಡ್ಯಾನ್ಸ್ ಪೋ ಅಂತಲ್ಲ ಬತ್ತು ಕೇಳೇರಂಡ ಪನ್ನೊಂತೆ ಹಾಲು ಮಿತ್ತದೇ ಇಲ್ಲ ಅಡುಲ್ಲಲು ತಿರ್ತದೇ ಇಲ್ಲ ಅಡುಲ್ಲಂದು ಹಾಲು ಬಣ್ಣೇಟ ಕಾತದು ಅಂತ ಅಂತೀರು ನೆರು ಅಂತೀರು ಬೊಕ್ಕ ಡ್ಯಾನ್ಸ್ ಅಂತೀರು ಬೊಕ್ಕಲ ಅಲ್ಲಿ ನಾತಿಗೆ ಒಂಜಿ ಡ್ಯಾನ್ಸ್ ಇಲ್ಲಲೇ ಮಲ್ತದು ಕಲ್ತಲ್ಲ ಬೊಕ್ಕ ಒಂತೆ ಸಮಯ ಹೆಂಗಲ್ಪ ಕೈತಲ್ಲ ಒಂಜಿ ಡ್ಯಾನ್ಸ್ ಇತ್ತನು ಅಡೆ ಬೋಂದಿತ್ತಲ್ಲ ಹಿಡ್ದಕ್ಕೆ ಹೆಂಗೊಂಜಿ ಆಸೆ ಇತ್ತನು ಎನ್ನ ಪಾಲೆ ಡ್ಯಾನ್ಸ್ ಮಿತ್ತು ಬರೋಡು ಪನ್ಪಿನ ಆಸೆ ಇತ್ತನು ಅಲ್ಲಿ ಡ್ಯಾನ್ಸ್ ಮಲ್ಪಲ್ಲ ಓಲ್ಲ ಮಲ್ಪಲ್ಲ ಅಂಡ ಮುರಾಣಿ ಎಂಕ್ಲೆ ಟಿವಿ ಡ್ಯಾನ್ಸ್ ತುದು ಎಂಕ್ ಕಣ್ಣಡು ನೀರು ಬತ್ತನ ಖುಷಿಯಾದ ಬತ್ತೀನಿ ಭಾರಿ ಖುಷಿಯಾಣೆ ಎಂಕ್ ಎನ್ನ ಬಾಲೆ ಟಿವಿ ಮುಟ್ಟಪೋದು ಒಂಜಿ ಡ್ಯಾನ್ಸ್ ಮಲ್ತಲ್ಲತ್ತ ನಾನು ಜನ ತೂಪೇರತ್ತಾ ಪನ್ಪಿನ ಒಂಜಿ ಆಸೆ ಅಣ್ಣ ಪಂಡ ಎಲ್ಲೆಡೆ ಅನ್ನ ಜೋಕ್ಲೆಗ್ 1ನೇ ಕ್ಲಾಸ್ ಸ್ಟಾರ್ಟ್ ಮಾಡಿದೆ ಈ ಸನಾತನ ಧರ್ಮ ಪಂಡ ಜೋಕ್ಲೆ ಧರ್ಮ ಒಂದು ಮುಖ್ಯ ನಮ್ಮ ಹಿಂದೂ ಸಂಸ್ಕೃತೋಡು ಅದಾದ ದೇವರನ ನಾಮಸ್ಮರಣೆ ಪುಲ್ಲಾಯನ ಲಕ್ಕದ ಬಾಯಿಗೆ ನೀರು ತೊತ್ತಂದೆ ಅಕ್ಲೆ ಹೂಲ ಇಂಕ್ಲು ಕೊಡೋದು ಜನ ಶಾಲೆ ಕಲ್ತೇರು ಪೂರ ಅಡ್ಡಾಯರು ಪಕ್ಕ ಭಜನೆ ಪಂಡ ಇಂಕ್ ಭಾರಿ ಇಷ್ಟ ಭಜನೆ ಅಡಿ ಯಾನು ಪಕ್ಕ ಡ್ಯಾನ್ಸ್ಗೆ ಯಾನು ಇಚ್ಛ ಕೊರೋದು ಜಾಂಡು ಅಲ್ಲ ಮಮ್ಮಿ ಅಂಡಲ್ಲಿ ಕೊರಂತೇರಿ ಯಾನು ಇಚ್ಛ ಅಕ್ಲೆಗೆ ಪ್ರೋತ್ಸಾಹ ಕೊರೋದು ಜಾಂಡು ಅಂಚೆ ನನ್ನ ಕಂತಪ್ಪ ಮಲ್ತೇರಿ ಹಿಂಗೆ ಬಕ್ಕ ಎತ್ತೆತ್ತ ಮನಗ ಭಾರಿ ಖುಷಿ ಒಂದಿತ್ತುಂಡು ಮಾಲ್ದ ಎನ್ನ ಕಂಪಿಂಡು ಎಂಕ ಎನ್ನ ಭಜನ್ ಸಂಗೋಡು ಅವಳು ಪೂರ ದಿಕ್ಕಡ್ಲ ಇನ್ನ ಮಕ್ಕಳು ಸಿಲೆಕ್ಟ್ ಆಲ್ಗೆ ಬಂದು ಮಾತಲ್ಲಿ ಇತ್ತಲ್ಲ ಇಂಕ ಇತ್ತೆಗ್ಲ ಫೋನ್ ಮತ್ತು ಗಣೇಶ್ ಪೀಠ ಕಂಪನಿ ನಡೆದು ಭಾರಿ ಸಿಲೆಕ್ಟ್ ಆಗ್ತಾಗೆ ಭಾರಿ ಖುಷಿ ಆಗ್ತದೆ ಫುಲ್ ರೌಂಡ್ ಸ್ಕೋರ್ ದ ಕಾನ್ಸೆಪ್ಟ್ ಕೊರಿಯರು ಸೊ ಫುಲ್ ಚಾಲೆಂಜಿಂಗ್ ಆದಿತ್ತು ನಂಗೆ ಪೂರ ಮಲ್ತಾ ಇಟ್ಟು ಕೆಲವನ್ನ ಜಡ್ಜಸ್ನ ಕಮೆಂಟ್ಲ ಬರ್ತಂಡು ಕೆಲವು ಅಂಚಾವಡು ಇಂಚಾವಡು ಪಂದು ಸೊ ಅವಲ್ಲ ಹಿಂಗೆ ಕೆಲಗೆ ಪ್ಲಸ್ ಆಂಡ್ ಇವಾಗ ನೆಕ್ಸ್ಟ್ ರೌಂಡ್ಗೆ ಅವಡತ್ತ ಅಕ್ಕುಲ್ ಪಂತಿನ ಜಡ್ಜಸ್ ಪಂಪನಲ್ಲ ನಮಗೆ ಮೇನ್ ಇಂಪಾರ್ಟೆನ್ಸ್ ಹಾಕೊಂಡು ಬಕ್ಕ ಮೇರ್ಲ ಅಂಚೆನೆ ಫುಲ್ಲು ಡೆಡಿಕೇಶನ್ ಕೊರ್ಪೇರು ಸೊ ಜಾಬ್ ಆದ ಬಂದಾಗ ನೇಲ್ ಹಾಕೊಂಡು 7:30 ಅಂಚೆ 8:30 ಮಟ್ಟ ಮಲ್ಪೇರು ಬಕ್ಕ ಮೇಯ್ನ್ ಅರೇನ್ ಡೆಡಿಕೇಶನ್ ಡ್ಯಾನ್ಸ್ಡ್ ಮಲ್ಪುಗ ಪಂಚ ಪ್ರತಿ ರೌಂಡು ಒಂಜೊಂಜಿ ಟ್ರೈ ಮಲ್ತದ ಫೈನಲ್ಗಿಲ್ಲ ಬೇತೇನೆ ಒಂಜಿ ಟ್ರೈ ಮಲ್ತೊಂದಿಲ್ಲ ಸೆಮಿಫೈನಲ್ಡ್ ಪಂಡ ಗ್ರೂಪ್ ಡಾನ್ಸ್ ಕೊರ್ದಿತ್ತೇರು ಗ್ರೂಪ್ ಡಾನ್ಸ್ ಆ್ಯಕ್ಚುಲಿ ಇಂಕ ಆ ಡಾನ್ಸ್ ಮಲ್ತಿನೇಟ್ ಇಂಕ ಮಸ್ತ್ ಖುಷಿ ಉಂಡು ದಾಯ ಪಂಡ ಆಲ್ಮೋಸ್ಟ್ ಹಾಫ್ ಟೀಮ್ ಯಾನೊಂಜಿ ಎಲ್ಲಿಯ ಟೀಮ್ ಕಟ್ಟೋದೆ ಲಾಸ್ಯ ಕಲಾ ತಂಡ ಪಂದು ಒಂಜಿ ಟೀಮ್ ಪಾಡ್ದೆ ಪುದರ್ ಆ ಟೀಮ್ದ ಎನ್ನ ಪೂರ ಏತ್ ಮೆಂಬರ್ಸ್ ಇತ್ತೇರು ಆಲ್ಮೋಸ್ಟ್ ಪೂರೆಲ್ಲ ಬರ್ತದೆ ಹೆಂಗೆ ಸಪೋರ್ಟಿವ್ ಅಕ್ಕಲೇ ಡಾನ್ಸ್ ಮಾಡ್ತೇರು ಪಂಡ ಏನು ಟೈಮಿಗೆ ಲೆತ್ತಂಡಲ್ಲ ಓಲ್ ಫಂಕ್ಷನ್ ಇತ್ತಂಡಲ್ಲ ಜೋಕುಲ್ ಬರ್ತದೆ ಎನ್ನೊಟ್ಟಿಗೆ ಸಪೋರ್ಟಿವ್ ಆದ ಪ್ರೋಗ್ರಾಮ್ ಪೂರ ಮಲ್ತೊಂದಿತ್ತೇರು ಬಟ್ ಅಕ್ಕಲ್ಲ ಒಂಜಿ ಟಿವಿ ಬರೋಡು ಅಕ್ಕಲ್ಲ ಒಂಜಿ ಮಲ್ಪೋಡು ಪನ್ಪಿನ ಇಂಟೆನ್ಷನ್ ಹೆಂಗೆ ಮನಸ್ಸು ಏಪನೇ ಇತ್ತಂಡು ಬಟ್ ಈ ಡಾನ್ಸ್ ಮಮ್ಮಿ ಡಾನ್ಸ್ ನಮ್ಮ ಟಿವಿದ ವೇದಿಕೆ ಹಿಡ್ದು ಹೆಂಗೆ ಅವು ಒಂಜಿ ಫುಲ್ಫಿಲ್ ಮಲ್ಪರೆ ಆಂಡ್ ಚಾಮರ ಬೀಸಿದೆ ಹಾರೋ ಹಕ್ಕಿ ಸ್ವಾಗತ ಕೋರಿದೆ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸಿಗೆ ಎನ್ನ ಮೆಗ್ಗೆನ ಬಿಡಿದ್ದು ಸೆಲೆಕ್ಟ್ ಆತಲ್ಲ ಫೈನಲ್ಗೆ ಮುಟ್ಟ ಬೈದೇರು ಫಸ್ಟ್ ಬರೋಡು ಪಂದು ಎಂಕಲ್ನ ಮಾತಿರನಲ್ಲ ಎಂಕಲ್ನ ಫ್ಯಾಮಿಲಿ ಹಿಡ್ದು ಅಲ್ಲಿಗೆ ಸಪೋರ್ಟ್ ಉಂಟು ಎನ್ನ ಪುದರ್ ರಾಜೇಶ್ ಅಂದು ಯಾನ ಮರ್ಮೆ ಎನ್ನ ಅತ್ತಿಗೆ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಕಾರ್ಯಕ್ರಮ ಸೆಲೆಕ್ಟ್ ಆಯ್ತು ಮಸ್ತ್ ಖುಷಿ ಆಯ್ತು ಎನ್ನ ಫ್ರೆಂಡ್ಸ್ನಾಗ್ಲು ಪೂರ ಪಣಂತೀರಿ ನಾನು ಲೈಫ್ ಸ್ಟೈಲ್ ವರ್ಕ್ ಮಾಡ್ತಂದಿಲ್ಲ ಪೂರ ಮಾತೆಲ್ಲ ಇಂಕು ಕಂಗ್ರ್ಯಾಚುಲೇಷನ್ ಫೈನಲ್ ಸೆಲೆಕ್ಟ್ ಆಗ್ತೀರಿ ಎನ್ನ ಅತ್ತಿಗೆ ಮಸ್ತ್ ಶೋಕ್ ಡ್ಯಾನ್ಸ್ ಮಲ್ಪೇರು ಭಾರಿ ಖುಷಿ ಆಯ್ತು ಆಂಡ್ ಎಂಕ್ಲು ಒಂಜಿ ಎನ್ನ ಅತ್ತಿಗೆ ಪಂಡ ಒಂಜಿ ಹಳ್ಳಿ ಪ್ರದೇಶಕ್ಕೆ ಮದ್ಮೆ ಆದ್ಲ ಒಂಜಿ ಸಿಟಿಗೆ ಬರ್ತದ್ದು ಮೂಲು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಕಾರ್ಯಕ್ರಮ ಕೊಡ್ತೀರಿ ಒಂಜಿ ಫೈನಲಿಸ್ಟ್ ಆತೇರು ಪಂಡ ಮಸ್ತ್ ಖುಷಿ ಆಯ್ತು ಎಂಕ್ಲು ನಮ್ಮ ಟಿವಿದ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಕಾರ್ಯಕ್ರಮ ದುಂಬೂರ್ದಿಂಚ ತೂವೊಂದಿತ್ತ ಎಂಕ್ಲೆ ಡ್ಯಾನ್ಸ್ ಮಮ್ಮಿ ಕಾರ್ಯಕ್ರಮ ಇತ್ತೆಂಕ್ಲೆಗ್ ತುಯ್ಯರ ಮಸ್ತ್ ಖುಷಿ ಆವೊಂದುಂಡು ದೇಪಂಡ ಎಂಕ್ಲ ಊರ್ದ ಪ್ರತಿಭೆ ಐಟ್ ಮಿಂಚೊಂದುಲ್ಲೇರು ಎಂಕ್ಲು ಅದನ್ನ ಹಾರರ್ ಡ್ಯಾನ್ಸ್ ಶೋನು ತೂತ ಐಟ್ ಎಂಕ್ಲೆ ಭಾರಿ ಖುಷಿ ಆತುಂಡು ದೇಪಂಡ ಬಲ್ ಗ್ಯಾರಂಟಿ ಎಂಕ್ಲ ಊರಿಗೂ ಫೈನಲ್ದ ಕಪ್ ಕನಪಲೆ ಎಂದು ಅಲ್ಲಿಗೆ ಎಂಕ್ಲು ಆಲ್ ದ ಬೆಸ್ಟ್ ಪನ್ನೊಂದುಲ್ಲ ಅಲ್ಲಿ ಎಂಕ್ಲ ಊರಿಗೂ ಈ ಸಲ ಕಪ್ ಕನಪಲೆ ವೆರಿ ಇಮ್ಯಾಜಿನೇಟ್ರಿ ಕ್ಯಾರೆಕ್ಟರ್ನ ಕ್ರಿಯೇಟ್ ಮಾಡ್ತಿದ್ದೆ ಆ ಫ್ಯಾಂಟಸಿ ವರ್ಲ್ಡನ್ನು ಕ್ರಿಯೇಟ್ ಮಾಡ್ನ ಇಟ್ಸ್ ವೆರಿ ಡಿಫಿಕಲ್ಟ್ ಎಂಕ್ಲಿಗ್ ಡಾನ್ಸ್ ಈ ಫೀಲ್ಡ್ ಅಂಚ
ಪುರ ಬೊಡ್ಚಿ ಆಪುಜಿ ಪನ್ಪಿನ ಇಂಟೆನ್ಷನ್ ಇತ್ತಿರು ಮಾತೆಲ್ಲ ಅದ್ರ ಬಗ್ಗೆ ನಾ ಫ್ಯಾಮಿಲಿ ಫ್ರೆಂಡ್ಸ್ ನೇಬರ್ಸ್ ಪೂರೆಲ್ಲ ಎಂಕ್ ಸಪೋರ್ಟ್ ಮಲ್ತದು ಪೋಲದ ಅಲಾಪುಜಿ ಮಲ್ಪೊಲಿ ಮಲ್ತದು ಎಂತು ಜೈದಾತ ಮಲ್ಪುಲ ಆಪುಂಡು ಪಂದು ಎನ್ನ ನೀ ಫೈನಲ್ಗೆ ಕನ್ಸದು ಒಂಥರ ರೀಸನ್ ಎನ್ನ ಫ್ಯಾಮಿಲಿ ಫಸ್ಟ್ ಆಫ್ ಆಲ್ ಎನ್ನ ಅಮ್ಮ ಮಸ್ತ್ ಅಮ್ಮನ ಆಶೆ ಎನ್ನ ಪಂಡ ಯಾನೊಂಜಿ ಒಂಜಿ ರಿಯಾಲಿಟಿ ಶೋ ಆತನ ಓಣ ಶೋಗು ಪೋದ್ಯಾನ್ ವಿನ್ ಆವೋಡು ಮತ್ತೆ ಫೈನಲ್ಗೆ ಕುಡಲಾತ್ ಡಿಫ್ರೆಂಟ್ ಆದೊಂಜಿ ಕ್ಲಾಸಿಕಲ್ ಫಾರ್ಮನ್ ಕನ್ನತ್ತು ದೀವೋಡು ಒಂದುಲ್ಲ ಟ್ರೈ ಮಂತೊಂದುಲ್ಲ ಎನ್ನ ಆಯ್ನತೆ ಅನ್ ಲೆವೆಲ್ ಬೆಸ್ಟ್ ಕೊರ್ಪೆ ಈ ಫೈನಲ್ಗ್ಲ ಇಂಕ ಮಾತಿರ್ಲ ಇಂಚನೆ ಪೂರೆಲ್ಲ ಸಪೋರ್ಟ್ ಮಲ್ತೊಂದುಲ್ಲೇರು ನನ್ನೆಲ್ಲ ಮಲ್ಪೇರು ಅವೇನು ಆಫೀಸ್ ಡಾವಡ್ ಆಫೀಸ್ ಇಡ್ಲಾತೆ ಮಾತಿರ್ಲ ಹಿಂಗೆ ಸಪೋರ್ಟಿವ್ ಆದಿಲ್ಲೇರು ಯಾನ್ ಆ್ಯಕ್ಚುಲಿ ಸ್ಯಾಮ್ಸಂಗ್ ಸರ್ವಿಸ್ ಸೆಂಟರ್ಡ್ ವರ್ಕ್ ಮಂತೊಂದುಲ್ಲೆ ಮತ್ತು ಫೈನಲ್ಸ್ಗೆ ಬೈದೆ ಯಾನು ಫೈನಲ್ಸ್ಗೆ ಬತ್ತಿನ ಇಂಕ ಮಸ್ತ್ ಖುಷಿ ಉಂಡು ಇಂಕ ಅಂಚನೆ ಮಾತಿರ್ಲ ಸಪೋರ್ಟ್ ಮಂತೊಂದುಲ್ಲೇರು ಎನ್ನ ಹಸ್ಬೆಂಡ್ ಆ್ಯಕ್ಚುಲಿ ಪನೋಡು ಉಂದಾಂಡ ಇಂಕ ಆ್ಯಕ್ಚುಲಿ ಆಫೀಸ್ ಟೈಮಿಂಗ್ ಬತ್ತು 9:30 to 6:30 ಆದ ಗುರು ಮಾಸ್ಟರ್ ಏನ ಡ್ರೀಮ್ ಬಾಯ್ಸ್ದ ಸರ್ ಆರ್ ಆ್ಯಕ್ಚುಲಿ ಕ್ಲೋಸ್ ಮನ್ಪುನ ಟೈಮ್ ಮಾಡಲ್ಲ ಏನನ್ನು ಎಂಕೋಸ್ಕರ ಆರ್ ವೆಯ್ಟ್ ಮಲ್ತದೆ 6:30 ಬೊಕ್ಕ ಒಂಜಿ 9:30 10 o'clock ಮುಟ್ಟ ಪ್ರಾಕ್ಟೀಸ್ ಕೊರೊಂದುಲ್ಲೇರಿ ಮತ್ತೆ ನಮಸ್ತೆ ಫ್ಯಾಮಿಲಿ ನನ್ನ ಮಿಸ್ಸಸ್ ಇಂಚಿಲ್ಲ ಡ್ಯಾನ್ಸ್ ಸೀಸನ್ 6 ಸೆಲೆಕ್ಟ್ ಆದ ಫೈನಲ್ ಬೈದಲ್ಲಿ ಭಾರಿ ಖುಷಿ ಆವೊಂದುಂಡು ಅಂಚನೆ ಎನ್ನಲ್ಲ ವರ್ಲ್ಡ್ ದ ಬೆಸ್ಟ್ ಅಂತ ಪಂದುಲ್ಲೆ ಇಡೀ ಎಂಗಲ್ನ ಫ್ಯಾಮಿಲಿ ಪೂರ ಮಾತೆಲ್ಲ ಸಪೋರ್ಟ್ ಉಲ್ಲೇರು ಅಲ್ಲಿ ಅಂಚನೆ ಅಲ್ಲಿ ಫೈನಲ್ ವಿನ್ ಆವಡು ಬಂದು ಭಾರಿ ಆಸೆಡ್ಲ ಉಲ್ಲ ಅಂಚನೆ ವಿನ್ ಆಪಲೆ ಬಂದು ಎನ್ನ ಒಂಜಿ ಅಭಿಪ್ರಾಯ ಎನ್ನ ಪುದರ್ ತೇಜಸ್ವಿನಿ ಬಂದು ಯಾನ ದೀಕ್ಷಿತನ ಅಕ್ಕ ಅಲ್ಲಿಗೆ ಡ್ಯಾನ್ಸ್ ಪಂಡ ಮಸ್ತ್ ಇಷ್ಟ ಪಂಡ ಅಲ್ಲಿ ಏತ್ ಅಲ್ಲಿನ ಆಯ್ನು ಮಲ್ಪಲ್ ಪಂಡ ಎಲ್ಲಿಯಪ್ಪ ನಗಡ್ದಿಂಚಿಲ್ಲ ಪಪ್ಪ ಏತ್ ನೆರಡು ಎಂಕುಲೆ ಅಲ್ಲಿನ ಕಡಪುರ್ನು ಮೆಲ್ಲ ಪಪ್ಪ ಬನ್ನಾಗ ಎಂಕುಲು ಪನ್ಪಿನ ಅಲ್ಲಿಗೆ ಅಲ್ಲಿ ಇಜ್ಜಲ್ ಅಲ್ಲಿ ಫ್ರೆಂಡ್ ನೆಲ್ಲಡೆ ಪೋತಲ್ ಅಡೆ ತೀರ್ತು ಗೊಬ್ಬರೆ ಪೋತಲ್ ಪನಂತ ಕಂಡದು ಮಸ್ತ್ ಡ್ಯಾನ್ಸ್ ಪ್ರೋಗ್ರಾಮ್ಗೆ ಪೋತಲ್ಲ ಅಲ್ಲಿ ಇಂಚ ಒಂದು ನಮ್ಮ ಊರದ ಫಂಕ್ಷನ್ ಅನ್ನಗ ಪುರ ಪೋಂತಲ್ಲಿ ಎಂಕ ಅಲ್ಲಿನ ಡ್ಯಾನ್ಸ್ ತುಪ್ಪಿನ ಪಂಡ ಮಸ್ತ್ ಖುಷಿ ಯಾನು ಓಲ್ಲ ಡ್ಯಾನ್ಸ್ ಇತ್ತಂಡ ಚಮ್ಮಿ ಪೋದು ಡ್ಯಾನ್ಸ್ ಮನ್ಪುದಿ ಬಂದು ಪನೊಂತೆ ಅಲ್ಲಿ ಫೈನಲ್ ಮುಟ್ಟ ಬೈದಲ್ಲಿ ಪನ್ಪಿನ ಮಸ್ತ್ ಖುಷಿ ಉಂಡು ಎಂಕ್ಲೆಗ್ ಅಲ್ಲಿ ಫೈನಲ್ಗೆ ಸೆಲೆಕ್ಟ್ ಆದ ಅಲ್ಲಿ ಫೈನಲ್ಗೆ ಸೆಲೆಕ್ಟ್ ಆತಲ್ಲ ಐತೆ ವಿನ್ ಆದ ಐತೆ ಟ್ರೋಫಿನ ಕನೋಡು ಪಂದು ಎಂಕುಲ್ ದೇವೇರ್ಡ ನಟ್ಟನುವ ಅಲ್ಲಿಗೂ ಆಲ್ ದ ಬೆಸ್ಟ್ ಪನ್ಪೇನು ಅಕ್ಕಳು ಬಾರಿ ಬಂಗೋಡೆ ಇತ್ತೀನಿ ರೆಡ್ ಜೋಕ್ಲೇನು ಪತ್ತೊಂದು ಬಾರಿ ಬಂಗೋಡು ಕರ್ತಾಂಕದೇರು ಬೊಕ್ಕ ಮಲ್ಲ ಅನಗ ಭಜನೆ ಬತ್ತಾಳು ಮುಳು ಇದೇಗ ಈಗ ನಾಗರಕ್ತೇಶ್ವರನಿಕ್ ಆಯ್ತು ಬರ್ತದು ಕಲ್ತೊಂದು ಪೋಯಲು ಎಡ್ಡೆ ಆಡುಂದು ಅನ್ನಟ್ಟುಣ ಅದೇ ವಾಹನ ದೋಷ ವಿನಾಶಿ ಬಂದು ದಯ ತೋರು ಗೌರಿ ಕುಮಾರ ದೇವಗಣನಾಯಕ ಎನ್ನಪುದರ್ ಪ್ರತೀಕ್ಷಾ ಎಂಕ್ ಡ್ಯಾನ್ಸ್ ಕಲ್ಪದಿನಿ ದೀಕ್ಷಿತಕ್ಕ ಎಂಕ್ಲೆ ಮುಲ್ಪ ಮಸ್ತ್ ಈವೆಂಟ್ಗ್ಲೆತ ಪೋತಿರು ಅವತ್ತಂದೆ ನಾನು ಫಸ್ಟ್ ಡ್ಯಾನ್ಸ್ ಎಂಕ್ ಕೃಷ್ಣ ವೇಷ ಪಾಡ್ದೆ ಎಂಕ್ ಫಸ್ಟ್ ಟೈಮ್ ಸ್ಟೇಜ್ಗ್ಲೆತ ಪೋತೀನಿ ದೀಕ್ಷಿತಕ್ಕ ಬೊಕ್ಕ ಇಂದುವೆ ಊರುಡು ದೇವಿನ ಡ್ಯಾನ್ಸ್ ಶಿವನ ಡ್ಯಾನ್ಸ್ ಕೃಷ್ಣನ ಡ್ಯಾನ್ಸ್ ಅಂಚಪಂದು ಮಸ್ತ್ ಡ್ಯಾನ್ಸ್ ಎಂಕ್ ಮಂದ ಎಂಕ್ಲೆಗ್ ದಾದ ಪೂರ ಡ್ಯಾನ್ಸ್ ಗೊತ್ತು ನಾವು ಪೂರ ಆರೆ ಕಲ್ಪದಿನಿ ಎಂಕ್ಲೇನಿತ್ತೊಂಜಿ ಡ್ಯಾನ್ಸರ್ ಆತನಿಗೆ ಈ ಎಡ್ಡೆ ಡ್ಯಾನ್ಸ್ ಪನ್ಪೇರ್ ಪಂಡ ಸೊ ಆರೇ ರೀಸನ್ ಈ ಡ್ಯಾನ್ಸ್ ಶೋಡು ಸೆಮಿಫೈನಲ್ ರೌಂಡ್ಗೆ ಬೇತ ಡ್ಯಾನ್ಸರ್ಸ್ ಆತಂದು ಎಂಕ್ಲೆ ಮುಲ್ಪ ಡ್ಯಾನ್ಸ್ ಪನ್ಪನ ಜೋಕ್ಲೇನೆ ಇಂದು ಏರಿಯಾದ ಜೋಕ್ಲೇನೆ ಪೂರೆಲ್ಲ ಲೆತ್ತಪೋದು ಐಟೊಂದು ಆಪರ್ಚುನಿಟಿ ಕೊಡ್ತೇರು ಸೊ ಅದನ್ನ ಹಾರ್ಡ್ ವರ್ಕ್ ಬೊಕ್ಕ ಅದನ್ನ ಪ್ಯಾಷನ್ಗೆ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 6 ಟೈಟಲ್ ವಿನ್ ಆವಡನ್ನು ಎಂಕ್ಲ ಪೂರೆಲ್ಲ ವಿಶ್ ಯಾರಿವಳು ಸೂಜಿನಲ್ಲಿ ಕಣ್ಣವಳು ರಾಮನಳ್ಳಿ ತೋಟದಲ್ಲಿ ಕಮ್ಮನೆಂದು ಅರಳಿದಳು ಮಾತಿನಲ್ಲಿ ಹೇಳಿದರೆ ತಾಳಕ್ಕೆ ಸಿಗದು ಆಡಲಿ ಕೇಳು ಅಂದದ ಸಾಲು ಮಾತಿನಲ್ಲಿ ಹೇಳಿದರೆ ತಾಳಕ್ಕೆ ಸಿಗದು ಆಡಲಿ ಕೇಳು ಎನ್ನ ಹಸ್ಬೆಂಡ್ನ ಬಗ್ಗೆ ಪನೋಡಾಂಡ ಮಸ್ತ್ ಉಂಡು ದಾಯ್ ಪಂಡ ಎನ್ನ ಆಫೀಸಿಗೆ ಬರ್ತದು ಅಲ್ಪಡ್ ಪಿಕ್ ಬಂತದ್ದು ಡಾನ್ಸ್ ಕ್ಲಾಸಲ್ಲಿ ಎತ್ತೋಬೋದು ಡಾನ್ಸ್ ಕ್ಲಾಸ್ ವೆಯ್ಟ್ ಬಂತದ್ದು ಎನ್ನನ್ನು ಲೆತ್ತೋಕಂತದ್ದು ಪೂರ ಆ ರೀತಿನೇ ಟ್ಯಾನ್ ಆ್ಯಕ್ಚುಲಿ ಆ ಡಾನ್ಸಿಗೆ ಪೋಂದು ಬರೋಂದು ಉಲ್ಲೆ ಪ್ರಾಕ್ಟೀಸ್ ಮಂತೊಂದುಲ್ಲೆ ಅಂಚನೆ ನಾನು ಫೈನಲ್ಗಿತ್ತೆ ಮಸ್ತ್ ಸ್ಟ್ರಗಲ್ ಮಂತೊಂದುಲ್ಲೆ
ನನಲಾತ್ ಕನೋಡು ಸರ್ಲ ಬುಡೊಂದಿಜರ್ ಪ್ರಾಕ್ಟೀಸ್ ಮಸ್ತ್ ಟ್ರೈ ಮಂತೊಂದುಲ್ಲೆ ಫೈನಲ್ ಡೆಂಕ್ ವಿನ್ ಆವಡ್ ಪನ್ಪಿನ ಮಸ್ತ್ ಇಂಟೆನ್ಷನ್ ಉಂಡು ಯಾನ್ ವಿನ್ ಆವಡ್ ಪಂದೆ ಯಾನ್ ಮಸ್ತ್ ಹೋಪ್ ದೀವೊಂದೆ ಯಾನ್ ಈ ಫೈನಲ್ಡ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6ದ ಒಂದು ಟ್ಯಾಗ್ ಲೈನ್ ಪತ್ತೊಂದು ಟ್ರೋಫಿ ಪತ್ತೊಂದೇ ವಿನ್ ಆಪೆನೆ ವಿನ್ ಆವಡೆ. All the best, Chicky. All the best, Rishita. ಡ್ಯಾನ್ಸ್ ಹೆಂಗೆ ತೋಜುಜಿ ಮಗ ಸೂಪರ್ ದೇರು ಹೆಂಗೆ ತೋಜುಜಿ ಮಮ್ಮಿ ಡ್ಯಾನ್ಸಿಗೆ ಸೆಲೆಕ್ಟ್ ಆಗ್ತೇವೆ ಎನ್ನ ಪುದರ್ ತೇಜಸ್ವಿನಿ ಪಂದ್ ಯಾನ್ ದೀಕ್ಷಿತ ನಮಿಗ್ದೆ ಅಕ್ಕ ಹಾಯ್ ಎನ್ನ ಪದ ನವನೀತ ಪ್ರಶಾಂತ್ ಯಾನ್ ನಮ್ಮ ಟಿ ವಿದ ಕುಲ್ ಮಲ್ತೊಂದಿಪ್ಪನ ಡಾನ್ಸ್ ಮಮ್ಮಿ ಡಾನ್ಸ್ ರಿಯಾಲಿಟಿ ಶೋದ ಫೈನಲಿಸ್ಟ್ ಆದ ಸೆಲೆಕ್ಟ್ ಆತೆ. ಸೊ ಯಾನಿ ನಿಮ್ಮೋಲು ನಿಕಲ್ನೆದುರು ಎನ್ನ ಜರ್ನಿನ್ ಪಂಡ್ರೆ ಕುಲು ಒಂದೆ ಎಂಕ್ ಡಾನ್ಸ್ ಪಂಡ ಮಸ್ತ್ ಇಷ್ಟ ಕಿನ್ಯರ್ದಿಂಚಿಲ್ಲ. ಸೊ ಕಲ್ಪೊಡ್ ಪಂದು ಎನ್ನೊಂದಿತ್ತೆ ಅಂಚ ಯಾನು ಉಡುಪಿಡ್ ಎನ್ಕ್ವೈರಿ ಮನ್ಪುನಾಗ ಎಂಕ್ ಎಕ್ಸ್ಟ್ರೀಮ್ ಡಾನ್ಸ್ ಅಕಾಡೆಮಿ ಪಂದೊಂಜಿ ಡಾನ್ಸ್ ಅಕಾಡೆಮಿದ ಗೊತ್ತಾಂಡ್. ಸೊ ಯಾನ್ ಅಲ್ಪೋದು ಕಾಂಟ್ಯಾಕ್ಟ್ ಮಂತೆ ಹೋದು ಯಾನ್ 1 ವರ್ಷ ಆಂಡ್. ಸೊ 1 ವರ್ಷದಿಂಚಿ ಯಾನ್ ಅಲ್ಲಿ ಡಾನ್ಸ್ ಮಂತೊಂದುಲ್ಲೆ ಅಲ್ಪ ಜಾಯ್ನ್ ಆಯ್ ಬೊಕ್ಕ ಎಂಕ್ ಅಲ್ಪದ ಕೊರಿಯೋಗ್ರಾಫರ್ ಮಂಜಿತ್ ಶೆಟ್ಟಿ ಪಂದ್. ಸೊ ಆರ್ಯಾನ್ ಜಾಯ್ನ್ ಆಯ್ ನೀಡ್ದಿಂಚಿ ಪನೊಂದಿಲ್ಲೇರು ಇರೆಗ್ ಡಾನ್ಸ್ ಮಮ್ಮಿ ಡಾನ್ಸ್ಗೆ ಆಡಿಷನ್ ಕೊರೋಲಿ ಇರೆಗ್ ಟ್ರೈ ಮಲ್ಪೊಲಿ ಇರೆಡ್ದು ಆಪುಂಡ್ ಪೂರ ಪನೊಂದಿತ್ತೇರು. ಸೊ ಯಾನ್ ಆವು ಪಂದಿತ್ತೆ ಅಲ್ತರ್ದು ಬೊಕ್ಕ ನಮ್ಮ ಟಿ ವಿದಕ್ಕಲ್ ಆಡಿಷನ್ಗೆ ಲೆತ್ತೇರು. ಸೊ ಮಂಜಿತ್ ಸರಿ ಎಂಕ್ ಪನ್ನಿ ಆಡಿಷನ್ಗೆ ಕಾಲ್ ಮಲ್ದೇರು ಪಂದ್. ಸೊ ಯಾನ್ ಅಲ್ತರ್ದು ಬೊಕ್ಕ ಆಡಿಷನ್ ಕೊರೋಡ್ ಪಂದ್ ಆಡಿಷನ್ಗೆ ಪ್ರಿಪೇರ್ ಆಯ 1 ವೀಕ್ ದುಂಬು ಪ್ರಿಪೇರ್ ಆಯ. ಸೊ ಆಡಿಷನ್ ಕೊರಿಯೆ ಫಸ್ಟ್ಗೆ ಮಸ್ತ್ ನರ್ವಸ್ ಆದಿತ್ತೆ ಬೊಕ್ಕ ಖುಷಿ ಆಂಡ್ ಆಡಿಷನ್ ಮಂತದ ಎಂಕ್ ಫಸ್ಟ್ ಟೈಮ್ ಗೋಲ್ಡನ್ ಬಜಾರ್ಲ ತಿಕ್ಕೊಂಡು ಮಸ್ತ್ ಖುಷಿ ಆಂಡ್. ಮಾತೆರೆಗ್ಲ ನಮಸ್ಕಾರ. ಸೊ ಎನ್ನ ಪುದರ್ ಮಂಜಿ ಶೆಟ್ಟಿ. ಸೊ ಎನ್ನ ಡಾನ್ಸ್ ಕ್ಲಾಸ್ ಉಡುಪಿಡ್ ಉಪ್ಪುನು ಕ್ಲಾಸ್ದ ಪುದರ್ ಎಕ್ಸ್ಟ್ರೀಮ್ ಡಾನ್ಸ್ ಅಕಾಡೆಮಿ. ಸೊ ನಿಗಲೆ ಮಾತೆರೆಗ್ಲ ಗೊತ್ತುಂಡು ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6 ನಮ್ಮ ಟಿ ವಿಡ್ ನಡ್ತೊಂದುಂಡು. ಈ ಸಲ ಈ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6ಗೆ ಎನ್ನ ಕ್ಲಾಸ್ ಇರ್ದು ಒಂಜಿ ಕಂಟೆಸ್ಟೆಂಟ್ ರೆಡಿ ಆದ ಬೈದೇರು ಅರ್ನ ಪುದರ್ ನವನೀತ ಪ್ರಶಾಂತ್. ಸೊ ಡಾನ್ಸ್ ಮಮ್ಮಿ ಡಾನ್ಸ್ ಬಗ್ಗೆ ಪನ್ನೋಡಂಡ ಸೀಸನ್ ಮುಗಿಂಡು. ಸೊ ಎವ್ರಿ ಸೀಸನ್ ಯಾನ್ ತೂವೊಂದುಲ್ಲೆ ಎಂಕೆ ಆಪಲ್ ಐತಾನೆ ಒಂಜಿ ಕಂಟೆಸ್ಟೆಂಟ್ ನಾನು ರೆಡಿ ಮಂತದ್ದು ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ಗೆ ಲೆಸನ್ ಪೋಡು ಇನ್ನೊಂದು. ಸೊ ಈ ಸಲ ಎಂಕ ಅವು ಆಪರ್ಚುನಿಟಿ ಸಿಕ್ಕಿದಂಡು ಅವಳ ಇದ ಮುಟ್ಟ 5 ರೌಂಡ್ ಕ್ಲಿಯರ್ ಮಲ್ತ ಎಂಕುಲ 10ನೇ ರೌಂಡ್ ಫಿನಾಲೆಗೆ ಬೈದ. ಸೊ ನನ್ನ ಎಂಕಲ್ಲ ಒಂಜೇ ಮೋಟಿವ್ ಉಪ್ಪುನು ಫಿನಾಲೆದ ಟ್ರೋಫಿ ಏನುಂಡು ಅವೇನು ವಿನ್ ಆಪಿನ. ಸೊ ಐಗೋಸ್ಕರ ಎನ್ನ ಏನ ಡೆಡಿಕೇಶನ್ ಉಂಡು ಅವೇನು ನಾನು ಕಂಪ್ಲೀಟ್ ಕೊರೊಂದಿಲ್ಲ. ಸೊ ಎಂಕಲಿಗೆ ಫಸ್ಟ್ ರೌಂಡ್ ಫೇವ್ರೆಟ್ ಕ್ಯಾರೆಕ್ಟರ್ ರೌಂಡ್ ಪಂದು ಕೊಡ್ದಿತ್ತೇರು. ಏನ ಮಲ್ಪುನೊಂದು ಪಂದ್ಯಾನ ಎನ್ನ ಸರ್ ನೋಟು ಡಿಸ್ಕಸ್ ಮನ್ಪುನಾಗ ಆರ್ಪಂಡೇರು ನಮ್ಮ ಪದ್ಮಾವತ್ ಮೂವಿ ಚೂಸ್ ಮನ್ಪುಗ ದೀಪಿಕಾ ಪಡುಕೋಣಿನ ಕ್ಯಾರೆಕ್ಟರ್ ಚೂಸ್ ಮನ್ಪುಗ ಪಂದ್. ಸೊ ಅವೇನು ಮನ್ಪೊಡ್ ಪಂದದ ಮಲ್ತ ಮಸ್ತ್ ಪ್ಲ್ಯಾನ್ ಮಂತ ಬಟ್ ಪರ್ಫಾರ್ಮೆನ್ಸ್ ಏನು ಮಸ್ತ್ ಎಡ್ಡೆ ಮಂತೆ ಪಂದ್ ಎಡ್ಡೆ ಕಮೆಂಟ್ಸ್ ಕೊಡ್ದಿತ್ತೇರು ಜಡ್ಜಸ್. ಬಟ್ ಎನ್ನ ಒಂಚೂರು ಹೆಡ್ಗೇರ್ದ ಒಂಚೂರು ಎನ್ನ ಡ್ರಾಪ್ ಆದ ಒಂಚೂರು ಪ್ರಾಬ್ಲಮ್ ಆದಿತ್ತಂಡು. छलकाई मधुशाला मेरा चैन रैन नैन अपने साथ ले गया. नैनों वाले ने छेड़ा मन का प्याला छलकाई मधुशाला मेरा चैन रैन नैन अपने साथ ले गया. यान ಲಯನ್ ವಿಜಯ ಗೋಪಾಲ್ ಬಂಗೇರ ಬಂದುಬಿಟ್ಟು ಚೈತನ್ಯ ಮಹಿಳಾ ಮಂಡಳಿ ಇಂದಿದ್ದ ಅಧ್ಯಕ್ಷೆ ಆದುಲ್ಲ ನವನೀತ ಪ್ರಶಾಂತ್ ಮೇರೆನ ಎಂಕಲ ಮಹಿಳಾ ಮಂಡಳಿದ ಒಂಜಿ ಸಕ್ರಿಯ ಸದಸ್ಯೆ ಇಂಕ್ಲೆ ಮಾತೆರೆಗ್ಲ ಮಸ್ತ್ ಖುಷಿ ಪನಾಗ ಆರು ಮಸ್ತ್ ಆ್ಯಕ್ಟಿವ್ ಪನಾಗ ಡ್ಯಾನ್ಸ್ ಎಂಗಲ ವರ್ಷಲ ಶಿವರಾತ್ರಿ ನಮ್ಮ ಕಾರ್ಯಕ್ರಮ ಕೊರ್ಪ ಶಿವರಾತ್ರಿದ ದೇವಸ್ಥಾನ ನಮ್ಮ ಎಲ್ಲ ಕೈತಲೆ ಮಹಾಲಿಂಗೇಶ್ವರ ದೇವಸ್ಥಾನ ಅಲ್ಪ ಪ್ರೋಗ್ರಾಮ್ ಎಪ್ಪಲ ಕೊರ್ಪ ಐಟ್ ಮೇಯ್ನ್
ಪರ್ಫಾರ್ಮೆನ್ಸ್ ನಮ್ಮ ನೀತಾ ಮಲ್ಪೇರು ಅಂಚ ಎಂಕ್ಲೆಗೆ ಒಂಜಿ ಸಲ ಇಂಚ ತೂವೊಂದಿಪ್ಪನಾಗ ನಮ್ಮ ಟಿ ವಿ ಬರ್ಪುನ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಐಟ್ ಬರ್ಪುನ ಈ ಮಮ್ಮೀಸ್ ಮಾತ ಡ್ಯಾನ್ಸ್ ಮಲ್ಪನಾಗ ಎನ್ನ ನಿಜವಾದ ಎನ್ನ ಮಗಳು ಡಾಕ್ಟರ್ ಸುಷ್ಮಿತಾ ಆರೇ ಇಂಕೊಂದು ಸಜೆಷನ್ ಮಲ್ತಾಲ ಮಮ್ಮಿ ನಿಕ್ಲನ ಮೆಂಬರ್ ನೀತಾ ಮೇರೆಡ್ದು ಅವು ಪರ್ಫಾರ್ಮೆನ್ಸ್ ಸಾಧ್ಯ ಉಂಡು ಆರೆಡ ಪನ್ನೆ ಆರು ಅಲ್ಪ ಪರ್ಫಾರ್ಮೆನ್ಸ್ ಕೊರ್ರೆಗೆ ಪನ್ಲೆ ಅಂದರೆ ಎನ್ನಡ ಅಲ್ಲಿ ರಿಕ್ವೆಸ್ಟ್ ಮಲ್ತಲ್ಲ ಯಾನ್ ಕೂಡಲೇ ನೀತಾಗ ಫೋನ್ ಮಲ್ತೆ ತುಲೆ ಇಂಚೆ ಎಂಕಲ್ ತಗೊಂದಿಲ್ಲ ನಮ್ಮ ಟಿ ವಿಡು ಅವು ಪರ್ಫಾರ್ಮೆನ್ಸ್ ಈರು ಕೊರಡು ಇದು ಖಂಡಿತ ವಿನ್ ಆಪರು ಪನ್ಪಿನ ಯಾನ ಒಂಜಿ 2 ವರ್ಷ ಪಿರವು ಯಾನು ಪಂಡದಿತ್ತೆ ಯಾರಿಗೆ ಅಂಚ ಎಂಕ್ಲೆಗೆ ಪನ ಈನಿತ ದಿನ ಎಂಕ್ಲೆ ಮಸ್ತ್ ಖುಷಿ ಆರು ಪನ ಕೇವಲ ಒಂಜಿ ಡ್ಯಾನ್ಸ್ ಅತ್ತ ಆರೆ ಯಕ್ಷಗಾನ ನಿಜವಾದ ಎಂಕ್ಲೆ ಅಲ್ಪ ಯಕ್ಷಗಾನ ಪರ್ಫಾರ್ಮೆನ್ಸ್ ಹಾಕೊಂಡು ಯಕ್ಷಗಾನದ ಮೇಯ್ನ್ ರೋಲು ನೀತಾ ಆರೇದು ತೊಮ್ಮಿನಿ ಅಲ್ಲಿ ತೆರೆದು ಬೊಕ್ಕ ಸೆಕೆಂಡ್ ರೌಂಡಿಗೆ ಸೆಲೆಕ್ಟ್ ಆಯ್ಯಾನು ಸೆಕೆಂಡ್ ರೌಂಡ್ ಎಂಕ್ ಒಂದು ಸಿಂಗಲ್ ಪ್ರಾಪ್ ವಿತ್ ಕೊರಿಯೋಗ್ರಾಫರ್ ರೌಂಡ್ ಬಂದು ಕೊಡ್ದಿತ್ತೇರು ಸೊ ಏನು ಮಸ್ತ್ ಎಕ್ಸೈಟೆಡ್ ಆದಿತ್ತು ದಾಯಿಕ್ ಪಂಡ ನನ್ನ ಕೊರಿಯೋಗ್ರಾಫರ್ ನೋಟು ಪರ್ಫಾರ್ಮ್ ಅಂತೊಂದುಲ್ಲೆ ಬಂದು ಸೊ ನೆಕ್ಕೆಂಕುಲ್ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ದ ಲೈಕ್ ಏನು ಅಂಚಿನ ಟ್ರೈಯೇ ಮಂತಿತ್ತು ಲೈಫಡ್ ಲವ್ಲಿ ಫ್ಯಾಂಟಾಸ್ಟಿಕ್ ಚಪ್ಪಾಳೆ ಜೋರಾಗಿ ಬರಬೇಕು. ದಿಸ್ ವಾಸ್ ಅನ್ ಟ್ರೂ ಡಾನ್ಸಿಂಗ್ ಪರ್ಫಾರ್ಮೆನ್ಸ್ ಹೆಂಗೆ ಕುಂದಿಟ್ಟು ಡಾನ್ಸ್ ಬರೀ ಡಾನ್ಸ್ ತೋಜಿಂಡು ಲಿಟ್ರಲಿ ಆರೊಂಜಿ ಮಮ್ಮಿ ಆರೊಂಜಿ ಲೈಕ್ ಇತ್ತ ಡಾನ್ಸ್ ಮಂತೊಂದುಲ್ಲೆರಂದು ಏರ್ಲ ಪನಾಯರು ಎವ್ರಿಥಿಂಗ್ ವಾಸ್ ಸೋ ಕಾನ್ಫಿಡೆಂಟ್. ನವನೀತಾ ಸೀರಿಯಸ್ಲಿ ಐ ಆಮ್ ಸೋ ಹ್ಯಾಪಿ. ಒಂಜಿ ಪ್ರಾಬ್ಲಮ್ ಇತ್ತಿಂದು ಮಾತ್ರ. ಸೊ ಎಸ್, ಗೋಲ್ಡನ್ ಬಜರ್ ಪರ್ಫಾರ್ಮೆನ್ಸ್ ನವನೀತಾ ಆ್ಯಂಡ್ ಮಂಜೀತ್, ಕಂಗ್ರ್ಯಾಚುಲೇಷನ್ಸ್. ನನ್ನ ಪದರು ಚೆನ್ನಪ್ಪ ಪಂದು ನವನೀತನ ಪಲೆ ಎಂಕುಲು ನವನೀತ ಮದ್ಮೆ ದಿನಿಲುಂದೆ ನೀತಾ ಎಂಕಲ್ನ ಇಲ್ಲದ ಪ್ರತಿಭೆ ಎಂಕಲ್ನ ಊರ್ದ ಪ್ರತಿಭೆ ಅಂಚನೆ ಇನಿ ನಮ್ಮ ಟಿ ವಿ ವಾಹಿನಿಡು ಇನಿ ಜಗತ್ತದ ಪ್ರಸಾದ ಒಂದುಂಡು ಐಟ್ ಕಂಟೆಸ್ಟ್ ಮಲ್ತದು ಇನ್ನು ಫೈನಲ್ ಬೈದರು ಬಂದದ್ದು ಸುದ್ದಿ ತಿಕ್ಕಿದ್ರು ನಾನಾತಾಲು ಫೈನಲ್ ವಿನ್ನಾದ ಬರಡು ಬಂದಂಗೆಲ್ಲ ಮಾತನ್ನಲ್ಲ ಆಶಯ. ನಮ್ಮ ಟಿ ವಿದ ಕೆಲೆಗೆ ವಿಶೇಷವಾದ ಧನ್ಯವಾದ ಕೊರಪ. ಇನಿ ಈ ವಾಹಿನಿ ಪ್ರಸಾರ ಮಲ್ಪನ ಒಂದು ಇಡೀ ಜಗತ್ತಿನದಾಗೆ ಅಲ್ಲಿನ ಪ್ರತಿಭೆಯನ್ನು ಗುರುತಿಸೋ ಒಂದು ಅವಕಾಶ ನಿಕ್ಕಲು ಮಲ್ತು ಕೊಡ್ತಾರೆ. ಯಾಕೆ ಹತ್ರ ವಾಹಿನಿದ ಇಡೀ ಟೀಮ್ಗೆ ಅಂಕಲು ಧನ್ಯವಾದ ಕೊರೊಂದಿಲ್ಲ. ಫೈನಲಿಸ್ಟ್ ಆದಿಪ್ಪುನ ನವನೀತಾ ಅರ್ನ ಬಗ್ಗೆ ಪನೋಡಾಂಡ ಆರು ಮಸ್ತ್ ಬಡ ದುಂಬುಡ್ ದಿಂಚಿಲ ಡ್ಯಾನ್ಸ್ ಮಸ್ತ್ ಇಂಟ್ರೆಸ್ಟ್ ಇತ್ತುಂಡಾರೆಗ ಇಸೊಂಜಿ ಎಡ್ಡೆ ಚಾನ್ಸ್ ತಿಕ್ಕದುಂಡಾರೆಗ ಇಂಚ ಡ್ಯಾನ್ಸ್ಗೆ ಒಂಜಿ ಪಾರ್ಟಿಸಿಪೇಟ್ ಮಲ್ಪುಲಕ್ಕ ಮಸ್ತ್ ಖುಷಿನಾಗ ಫ್ಯಾಮಿಲಿ ಮಾತೆರೆಗ್ಲ ಅಂಚ ಆರು ವಿನ್ನಾದ್ ಬರೋಡ್ ಬಂದೆ ಮಾತೆರ್ಲ ಅರೆಗ್ ವಿಶ್ ಮಲ್ತೊಂದುಲ್ಲೇರು ವಿನ್ ಆಪೇರ್ ಬಂದೊಂಜಿ ಧೈರ್ಯ ಉಂಡು ಅಂಚ ಅದು ಆಲ್ ದ ಬೆಸ್ಟ್ ಪನ್ಪೆ. ಸೊ ಸೆಮಿಫಿನಾಲೆಡ್ ಎಂಕಲೆಗೆ ಗ್ರೂಪ್ ರೌಂಡ್ ಬಂದು ಕೊಡ್ದಿತ್ತೇರು. ಸೊ ಎಂಕ್ ಒಂದೆಟ್ಟು ದಾಲ ಪ್ರಾಬ್ಲಮ್ ಆತಿತ್ತಿದೆ ಯಾಪಂಡ ಆಲ್ರೆಡಿ ಎಂಡ ಒಂಜಿ ಗ್ರೂಪ್ ಇತ್ತಂಡೆ ಯಾನು ಅಲ್ಪ ಒಂಜಿ ವರ್ಷದಿಂದ ಮಲ್ತೊಂದುಲ್ಲೆ ಡಾನ್ಸ್. ಸೊ ಪೂರೆರ್ಲ ಎಂಕ್ ಮಸ್ತ್ ಕ್ಲೋಸ್ ಉಲ್ಲೇರು ಎಂಕೊಂದು ಮಸ್ತ್ ಖುಷಿ ಆದಿತ್ತಂಡ ಯಾಪಂಡ ಯಾನು ಅಕಲ್ ನೋಟು ಪರ್ಫಾರ್ಮ್ ಅಂತೊಂದಿಲ್ಲ ಲೈಕ್ ಯಾನ್ ಎಂಕುಲ್ ಶೋಸ್ಗೆ ಪೂರ ಪೋದು ಒಟ್ಟಿಗೆ ಪರ್ಫಾರ್ಮ್ ಅನ್ಪುವ ಬಟ್ ಎಂದ ಕಾಂಪಿಟೇಷನ್ ಡೇ ಎಂಕ್ ಅಕುಲ್ ಸಪೋರ್ಟ್ ಮಲ್ಪೆರೆ ಬರೋಂದುಲ್ಲೇರು ಬಂದು ಎಂಕ್ ಅವು ಮಸ್ತ್ ಏನ್ ಎಕ್ಸೈಟೆಡ್ ಆದಿತ್ತೆ.
ಸೊ ಮಸ್ತ್ ಖುಷಿ ಆಪುಂಡು ನಮ್ಮ ಈ ಕರಾವಳಿದ ಮಮ್ಮಿನಗಳಿಗೆ ಒಂಜಿ ಎಡ್ಡೆ ಪ್ಲಾಟ್ಫಾರ್ಮ್ ಮಲ್ತು ಕೊಡ್ತೇವೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ನಮ್ಮ ಟಿವಿ. ಸೊ ಅಂಚನೆ ಎನ್ನ ಕಂಟೆಸ್ಟ್ನ ಬಗ್ಗೆ ಪನ್ನೋಡಾಂಡ ನವನೀತ ಪ್ರಶಾಂತ್ ಎನ್ನ ಕ್ಲಾಸಿಗೆ ಬರ್ತದ್ದು 1 ವರ್ಷ ಮಾತಿರ್ಲಕ್ಕನೆ ಯಾರು ಒಂಜಿ ಮ್ಯಾರಿಡ್ ವುಮನ್ ಆರು ಕ್ಲಾಸ್ ಬರ್ತಾರೆ ನಾ ಮದ್ನ ಲೇಡೀಸ್ ಗ್ರೂಪ್ ಒಂಜಿ ಡಾನ್ಸ್ ಕ್ಲಾಸ್ ಉಂಟು ಐಕ್ ಬೈದಿತ್ತೇರು. ಸೊ ಅವ್ರನ್ನ ಡಾನ್ಸ್ ತೂದೆ ಅನ್ಪಂಡೆ. ಸೊ ಇರಿಗೆ ಮಸ್ತ್ ಇಂಪ್ರೂವ್ ಆಗಲಿ ಏನಕ್ಕೆ ಪಂಡ ಎನ್ನ ಮೋಟಿವ್ ಇತ್ತೀನಿ ಎಂಕ್ ನಮ್ಮ ಟಿವಿಗೂ ಒಂಜಿ ಲೆಸನ್ ಬೋಪಿನ ಏರೇನಾಂಡ ಒಂಜಿ ಜನ ರೆಡಿ ಮನ್ಪೊಡಿಂತಿನ ಅವೇನೇ ಆಡ ತೂಯ ಆರು ಡಾನ್ಸ್ ಮಲ್ಪನ ಕ್ವಾಲಿಟಿ ತೂದು ಓಕೆ ಫೈನ್ ನಾನು ಆಡ ಬಂಡ ಎಂಕೆಲ್ಲ ಪ್ರೋಗ್ರಾಮ್ ಟೀಮ್ದ ಕ್ಲಾಸ್ ಉಂಡು ಇರು ನೆಕ್ ಬಲ್ಲಿ ನೆಟ್ಟೆ ಬತ್ತದಿರಿ ಇಂಪ್ರೂವ್ ಆಗಲಿ ಅನ್ನೋದು. ಸೊ ಅವ್ರು ಬತ್ತೇರು ಬತ್ತದ ಮುಟ್ಟ ಎಂಕೆಲ್ಲ ಶೋತ ಟೀಮ್ದ ಏನ ಪೊಣ್ಣುಲ ಅವಳು ಆಣುಲ್ಲ ರಗಲೊಟ್ಟಾರು 4 ಪೇರು ಕೋಪಪ್ ಮನ್ಪೇರು ಇದ ಮುಟ್ಟ ಮೋರ್ ದೆನ್ 100 ಶೋಸ್ ಕೊರಿಯರಾರು. ಸೊ ಅವ್ರನ್ನ ಹಾರ್ಡ್ ವರ್ಕ್ ಆವಡು ಅವ್ರನ್ನ ಡೆಡಿಕೇಶನ್ ಆವಡು ಇಟ್ಸ್ ಫ್ಯಾಂಟಾಸ್ಟಿಕ್. ನವನೀತ ಪ್ರಶಾಂತ್ ಈ ಸಲದ ಡಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 6 ಉಂದೆತ ಟ್ರೋಫಿ ನೀರು ವಿನ್ ಆದ ಬರೋಡಿಂದ ಯಾನು ಎನ್ನ ಇಡೀ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಅಕಾಡೆಮಿ ವಿಶ್ ಮಂತಂದಿಲ್ಲ. ಸೊ ಆಲ್ ದಿ ಬೆಸ್ಟ್ ನವನೀತ ಪ್ರಶಾಂತ್. ಅರೆಗೆ ಸಪೋರ್ಟಿವ್ ಆದ ಅದನ್ನ ಫ್ಯಾಮಿಲಿ ಮುಖ್ಯವಾದ ಅದನ್ನ ಗಂಡನ ಅಕ್ಕ ಮೇರು ಅಕ್ಲೇನ ಫುಲ್ ಸಪೋರ್ಟ್ ಅತ್ತ ಒಂದೇ ಹಸ್ಬೆಂಡ್ ಮತ್ತು ಪ್ರಶಾಂತ್ ಬಂದು ಜೋಕ್ಲೇನ ಪೂರಕ್ಲೇನ ಫುಲ್ ಸಪೋರ್ಟ್ ಇತ್ತಿನ ಇಟ್ಟು ಅಷ್ಟಾದ ಈ ಒಂಜಿ ನೀತ ಅತ್ತ ಒಂದೇ ಅರ್ನ ಮೇಯ್ನ್ ಅರ್ನ ಪರ್ಫಾರ್ಮೆನ್ಸ್ ನನ್ನ ಎಂಕ್ಲೇನ ಒಂಜಿ ಹಾರೈಕೆ ಆರು ವಿನ್ನಾದು ಬರೋಡು ಆರು ನಮ್ಮ ಊರಿಗೆ ಒಂಜಿ ಪುದಾರಕ ನೋಡು ನಮ್ಮ ಚೈತನ್ಯ ಮಹಿಳಾ ಮಂಡಳಿಗೆ ಒಂಜಿ ಪುದಾರಕ ನೋಡು ಒಂದು ಎಂಕ್ಲೇನ ಆಸೆ ಸದಾ ಎಂಕ್ಲೇನ ವಿಶಸ್ ಅರೆಗುಂಡು ಆಲ್ ದ ಬೆಸ್ಟ್ ನೀತಾ. ನಮಸ್ತೆ, ಎನ್ನ ಪುದರ್ ಬಬಿತಾ ಸುವರ್ಣ ಬಂದು ಯಾನ್ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಅಕಾಡೆಮಿ ಹಿಡಿದು ಅಲ್ಪ 10 ವರ್ಷದಿಂದ ಕ್ಲಾಸಿಗೆ ಬರೋದಿಲ್ಲ ಮುಲ್ಪ ಡ್ಯಾನ್ಸಸ್ ಮಸ್ತ್ ಜನಕ್ಕೆ ಎಡ್ಡೆ ಕಲ್ಪ ಒಂದುಲ್ಲೇರು ಲೇಡೀಸ್ಗಾವಡು ಜೋಕ್ಲಿಗಾವಡು ಯಾನು ತೂತಿನ ಕಂಟೆಸ್ಟೆಂಟ್ ಇಂಚಪ್ಪ ನವನೀತ ಪ್ರಶಾಂತ್ ಆರ್ ನಮ್ಮ ಟಿವಿದ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸಿಗೆ ಪಾರ್ಟಿಸಿಪೇಟ್ ಮಲ್ತಿದ್ದೇವೆ ಎಂಗಲ್ ತೊಗೊಂದಿಲ್ಲ ಅದನ್ನ ಪ್ರಾಕ್ಟೀಸ್ ಮಲ್ಪನಾಗ ಅವ್ರನ್ನ ಸ್ಟಾರ್ಟಿಂಗ್ ಹಿಡಿದಿಂಚ ಅರಿನ ತೊಗೊಂದಿಲ್ಲ ಡ್ಯಾನ್ಸ್ ಕ್ಲಾಸ್ ಬನ್ನಾಗ ಆವಡೆ ಇತ್ತದ ಆವಡೆ ಅವ್ರನ್ನ ಇಂಪ್ರೂವ್ಮೆಂಟ್ಸ್ ಮಸ್ತ್ ಅವ್ರನ್ನ ಚೇಂಜಸ್ ತೋಜೊಂದುಲ್ಲು ಅರಿಗೆ ಎಂಕಲ್ ಪನ್ಪಿನ ಪಂಡ ಆಲ್ ದ ಬೆಸ್ಟ್ ಇಂಚನೆ ರಾಕ್ ಮಲ್ಪಲೆ ಈರ್ ಆ ಕಪ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ದ ಕಪ್ ಈರ್ ಪತ್ತೊಂದೇ ಬಲೆ ಪಂದು ಎಂಕ್ಲ ಮಾತಿರ್ನ ಟೀಮ್ದ ತರೋದು ಎಂಕ್ಲ ವಿಶಸ್ ಪನ್ನೋದಿಲ್ಲ. ನವನೀತ ಪ್ರಶಾಂತ್ ಆಲ್ ದ ಬೆಸ್ಟ್. ಫೈನಲಿಸ್ಟ್ ಸೆಲೆಕ್ಟ್ ಆತೆ ಮಸ್ತ್ ಖುಷಿ ಆವೊಂದುಂಡು. ಒಂದು ಟ್ರೋಫಿ ಮಸ್ತ್ ಇಂಪಾರ್ಟೆಂಟ್ ಎಂಗೋಸ್ಕರ ಎನ್ನ ಫ್ಯಾಮಿಲಿಗೋಸ್ಕರ ಎನ್ನ ಕೊರಿಯೋಗ್ರಾಫರ್ಗೋಸ್ಕರ ಎನ್ನ ಹೋಲ್ ಎಕ್ಸ್ಟ್ರೀಮ್ ಫ್ಯಾಮಿಲಿಗೋಸ್ಕರ ಎನ್ನ ಜೋಕ್ಲೆಗೋಸ್ಕರ ಎಂಗೊಂದು ಮಸ್ತ್ ಇಂಪಾರ್ಟೆಂಟ್. ಸೊ ಮಸ್ತ್ ಪ್ರಿಪೇರ್ ಮಂತೊಂದಿಲ್ಲೆ ಮಸ್ತ್ ಹಾರ್ಡ್ ವರ್ಕ್ ಮಂತೊಂದಿಲ್ಲೆ ದಾದಾಪುಂಡು ಪಂದು ಗೊತ್ತಿಜ್ಜಿ ಲೆಸ್ಟ್ ಹೋಪ್ ಫಾರ್ ದ ಬೆಸ್ಟ್. ಹಾಯ್ ಎನ್ನಪುದರ್ ನವನೀತ ಪ್ರಶಾಂತ್ ಯಾನ್ ನಮ್ಮ ಟಿವಿದ ಕೋಲ್ ಮಲ್ತೊಂದಿಪ್ಪನ ಆಲ್ ದ ಬೆಸ್ಟ್ ಪನ್ಪ ఒక అర్ర బగే మనోడ ఉందర్న రెడ్ జోకుల్ Namaste Namma TV. I'm Soumya Shri, working in Sahyadri as Assistant Professor for the Department of Humanities. And Namma TV gu mast thanks panudu because enkonji edde opportunity and life the onji most thrilling experience in panoli. Right from childhood yan dancing the mast start so and different forms of dance maltonditte. But after college days as usual onji malla break battando and dance ಮಮ್ಮಿ ಡಾನ್ಸ್ ಅವಳ ನಮ್ಮ ಟಿ ವಿ ಹಿಡ್ದು ಒಂಜಿ ಎಡ್ಡೆ ಆಪರ್ಚುನಿಟಿ ತಿಕ್ಕೊಂಡು ಎನ್ನ ಸ್ಟೂಡೆಂಟ್ಸ್ನಾರ್ದು ಇಂದು ಎಂಕ್ ವಿಷಯ ಗೊತ್ತಾಂಡು ಅಂಚನೆ ನಾನು ಅಪ್ಲೈ ಮಲ್ತೆ ಆಡಿಷನ್ ಕೊರಿಯೆ ಬಟ್ ಬಿಗ್ಗೆಸ್ಟ್ ಫಿಯರ್ ಡಾನ್ಸರ್ ಗೋವಾ ಆದಿಪ್ಪುಂಡು ಲೈಕ್ ಯು ಫೊಗೆಟ್ ದ ಸ್ಟೆಪ್ಸ್ ಇನ್ ಬಿಟ್ವೀನ್. ಸೊ ಫಸ್ಟ್ ಟೈಮ್ ಇನ್ ಅ ಲೈಫ್ ನಾನು ಫುಲ್ ಝೋನ್ ಔಟ್ ಆಯ ಸ್ಟೇಜ್ ಫುಲ್ ಬ್ಲ್ಯಾಂಕ್ ಆಯ. So should tell that was one of my worst experience. मस्त पोड़ देते हैं ना. सारी खोई कुछ में है कुदरत सारी खोई खोई तुझ में है कुदरत सारी खोई खोई. मिट्टी की है मूरत तेरी मासूमियत फितरत तेरी संग सनन सनन तेरा अंग अंग जैसे
ಪ್ರಾಬಬ್ಲಿ ಬಿಕಾಸ್ ಮಸ್ತ್ ಟೈಮ್ ಆದ ಒಂಜಿ ಗ್ಯಾಪ್ ಆದಿ ಆನ್ ಡಾನ್ಸ್ ಪರ್ಫಾರ್ಮೆನ್ಸ್ ಕೊರೊಂದಿತ್ತೆ ಆ ಪ್ರೆಷರ್ ಇತ್ತು ಸೆಲೆಕ್ಟ್ ಆವೋಡು ಒಂದು ಸೊ ದಟ್ ಈಸ್ ವೇರ್ ಐ ಪ್ರಾಬಬ್ಲಿ ಮೇಡ್ ಅ ಮಿಸ್ಟೇಕ್ ಅವಾಯ್ ಬೊಕ್ಕ I didn't wanted to give up. So, but when I finally got a call from Namma TV, I have to tell Pramod Alva sir avadu athwa Suraj Sanil sir avadu. They really considered. They told me like first half of the dance matra consider malpunindu. So mast ಖುಷಿ and call bannaga video round malpodu and pandiru. So again video round through select ayes. I just forgot one step, but our continuous blocks ಪ್ರಾಕ್ಟೀಸ್ ಮಾಡ್ತಿದ್ದೆ ಒಂದು ಸ್ಟೆಪ್ ತಗೊಂಡು ಫುಲ್ ಬೀಟ್ಸ್ ತಗೊಂಡು. ಓಕೆ ಸೊ ಸಿನ್ಸ್ ಇಟ್ಸ್ ಆಡಿಷನ್ಸ್ ಎಂಕುಲು ಲೈಕ್ ಸೆಕೆಂಡ್ ಚಾನ್ಸ್ ಕೊರ್ರೆ ಅಪ್ಪಜಿ ಬಟ್ ಇರ್ ಏತ್ ಮಂದರ್ ಐತ ಮಿತ್ ವಿ ವಿಲ್ ಜಡ್ಜ್ ಯು ಓಕೆ ಇರ್ ಏತ್ ಮಂತರ್ ತುಲೆ ಆತಟಿನ ಪೊಟೆನ್ಷಿಯಲಿಟಿ ತೋಜೊಂದುಂಡು ಆಸ್ ಎ ಗುಡ್ ಡಾನ್ಸರ್ ಅಂದ್ ಈ ಎಕ್ಸ್ಪೀರಿಯನ್ಸ್ ಪತ್ತೊಂದು ನನ್ನೊಂಜಿ ಆಡಿಷನ್ ಅತ್ತ ಆಪರ್ಚುನಿಟಿ ತಿಕ್ಕಣ ಈ ಡೆಫಿನೆಟ್ಲಿ ಸ್ಟ್ಯಾಂಡಿಂಗ್ ಓವೇಷನ್ ಪರ್ಫಾರ್ಮೆನ್ಸ್ ಕೊರ್ಪನಕನ್ ರೆಡಿ ಆದ್ ಬರೋಡು. ನಮಸ್ತೆ ಮಾತೆರಗಿಲ್ಲ ಎನ್ನ ಪುದರ್ ಪ್ರಶಾಂತ್ ಶೆಟ್ಟಿ ಪಂಡಿದೆ ಓನರ್ ಆಫ್ G Square Dance Studio. ಸೊ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 6ದ ಫೈನಲಿಸ್ಟ್ ಆಯ್ನಂಚಿನ ಸೌಮ್ಯಶ್ರೀ ಆರ್ನ ಕೊರಿಯೋಗ್ರಾಫರ್ ಯಾನು. ಸೊ ಆರ್ನ ಬಗ್ಗೆ ಪನೋಡಾಂಡ ಶಿ ಈಸ್ ವೆರಿ ವೆರಿ ಹಾರ್ಡ್ ವರ್ಕಿಂಗ್, ಡೆಡಿಕೇಶನ್ ಆಲ್ಸೋ. ಸೊ ಆರ್ನ ಒಂಜಿ ಸ್ಟೆಪ್ ಬೈ ಸ್ಟೆಪ್ ದಾದ ಉಂಡು ಪ್ರತಿ ರೌಂಡು ಇಲ್ಲ ಆರ್ನ ಬೆಸ್ಟ್ ಕೊರೊಂದುಲ್ಲೇರು. ಸೊ ಆರ್ನ ಫಸ್ಟ್ ವಿಷಯ ಪರೋಡಾಂಡ ಆರ್ನ ಆಡಿಷನ್ ರೌಂಡ್. ಸೊ ಇಂಕ ಆರ್ನ ಗುರ್ತೇಜ್ಜಾಂಡು ಆಡಿಷನ್ ದಪ್ಪಾಗ ಮಾತ್ರ ಗುರ್ತಾತೀನಿ ಹಿಂಗೆ. ಸೊ ಆಡಿಷನ್ ರೌಂಡ್ ದಾದಾಯ್ತನ್ ಬಂಡ ಆರು ಎಲಿಮಿನೇಟ್ ಆದಿತ್ತೇರು. ಸೊ ಆರೇನೊಂಜಿ ವೆಯ್ಟ್ ಲಿಸ್ಟ್ ಇದ್ದಿತ್ತೇರು ಅಲ್ಪರ್ದು ಆರೇನನ್ನು ಕಾಂಟ್ಯಾಕ್ಟ್ ಮಲ್ತೇರು. ಕಾಂಟ್ಯಾಕ್ಟ್ ಮಂತಿ ಬೊಕ್ಕ ಇಂಗ್ಲಿ ಫಸ್ಟ್ ರೌಂಡ್ ಬತ್ತ. ಸೊ ಅವು ರೆಟ್ರೋ ಸ್ಟೈಲ್ ಇತ್ತಂಡು. ಆ ರೆಟ್ರೋ ಸ್ಟೈಲ್ ಇದ್ದು ದಾದ ಅನ್ಪಂಡ ಒಂಚೂರು ಇಂಪ್ರೂವ್ಮೆಂಟ್ ಬತ್ತಂಡು. ಸೊ ಇಂಪ್ರೂವ್ಮೆಂಟ್ ಬರೋಡಂಡ ಆರ್ನ ಹಾರ್ಡ್ ವರ್ಕಿಂಗ್ ರೀಸನ್. ಸೊ ಹಾರ್ಡ್ ವರ್ಕಿಂಗ್ದ ಇತ್ತು ಒಟ್ಟಿಗೆ ಎಂಕ್ಲಿಗೆ ಹಾರ್ಡ್ ವರ್ಕಿಂಗ್ದ ರಿಸಲ್ಟ್ ಗೊತ್ತಾವಡಂಡ ಎಂಕ್ಲ ಜಡ್ಜಸ್. ಸೊ ಪ್ರಮೋದ್ ಆಲ್ವಾ ಸರ್ ಬಕ್ಕ ಸೂರಜ್ ಸನೀಲ್ ಸರ್ಲ ಮುಕ್ಲ ರಡ್ಜಂತ ಒಂಜಿ ಕಮೆಂಟ್ ಇಡು ಇಂಕ್ಲಿಗೆ ಒಂಜಿ ನೆಕ್ಸ್ಟ್ ದಾದ ಇಂಪ್ರೂವ್ಮೆಂಟ್ ಮನ್ಪೋಡು ಅವು ಒಂಜಿ ಇಂಕ್ಲಿಗೆ ಪ್ರತಿಯೊಂಜಿಕ್ಲ ಒಂಜಿ ಮೂಮೆಂಟ್ ಗೊತ್ತಾಂದಿತ್ತಂಡು, ವಿಷಯ ಗೊತ್ತಾಂದಿತ್ತು. ಸೆಲೆಕ್ಟ್ ಆದ ಫಸ್ಟ್ ರೌಂಡ್ ಕೊರಿಯಾಕ್. ಸೊ ಕ್ಯಾರೆಕ್ಟರ್ ರೌಂಡ್ ಕೊರ್ನಾಗ I have to say half of the time and practice malparing aavundijjand last 15 days I had to approach G Square Dance Studio. That is where I met Prashant Shetty sir, one of the wonderful choreographer. Probably dance kalpanaga dance enklik malpoli but dance kalpayare one of the important qualities choreographer notige he or she should have a leadership skill. So and especially since we are not professionals and time schedule different ippundu ಕಮಿಟ್ಮೆಂಟ್ ವರ್ಕ್ ಕೊರೋಡು ಇಲ್ಲ ಕೊರೋಡು ಅವು ಪೂರ ಅರ್ಥ ಮಲ್ತೊಂದು ಎಂಕಲ್ನ ಶೆಡ್ಯೂಲ್ಗೆ ಮ್ಯಾಚ್ ಮಲ್ತೊಂದು ಅಂಚಿನನೇ ಸ್ಟೆಪ್ಸ್ ಎಂಕ್ಲೇನು ಮೌಲ್ಡ್ ಮಲ್ತೊಂದು ಬಿಕಾಸ್ ಎಂಕಲ್ ಆತು ಫ್ಲೆಕ್ಸಿಬಲ್ ಆದ್ಲ ಇಪ್ಪುಜಿ ಬಾಡಿ. ಸೊ ಮಾತ ಒಂಜಿ ಸ್ಕಿಲ್ಸ್ ನನ್ನ ಪ್ಯಾಷನ್ ಒಂಜಿ ರೈಟ್ ಅಮೌಂಟಿಗೆ ಮಿಕ್ಸ್ಚರ್ ಮಲ್ತದ ಒಂಜಿ ಎಡ್ಡೆ ಪ್ರಾಡಕ್ಟ್ ಇಂಚೈತೆ ಫೈನಲ್ಗೆ ಅನ್ ರೀಚ್ ಆತ ಪಂಡ. ಸೊ ಒನ್ ಆಫ್ ದ ರೀಸನ್ಸ್ ಇಸ್ ಪ್ರಶಾಂತ್ ಶೆಟ್ಟಿ ಸರ್. ಸೊ ಐ ಆಮ್ ರಿಯಲಿ ಥ್ಯಾಂಕ್ಫುಲ್. ಫಸ್ಟ್ ರೌಂಡ್ ಎಂಕ್ ಕ್ಯಾರೆಕ್ಟರ್ ರೌಂಡ್ ತಿಕ್ನಾಗ ಎಂಕ್ ಮಸ್ತ್ ಕನ್ಫ್ಯೂಷನ್ಸ್ ಇತ್ತಂಡು. ಯಾನ್ ಆಲ್ರೆಡಿ ಶ್ರೀದೇವಿ ಕ್ಯಾರೆಕ್ಟರ್ನ ಚೂಸ್ ಮಲ್ತಿತ್ತೆ. ಸೊ ಅವೇ ಒಂಜಿ ಕಾನ್ಸೆಪ್ಟ್ ನಾನು ಪ್ರಶಾಂತ್ ಸರ್ಗೆ ಪ್ರೆಸೆಂಟ್ ಮಲ್ತ್ನಾಗ ಅವ್ರು ಇಮಿಡಿಯೇಟ್ಲಿ ಎಂಕ್ ಪಂಡೇರು ಇಂಚೆಂಚ ಮಲ್ಪೋಲಿ ಇಂಚೆಂಚ ಪ್ರಾಕ್ಟೀಸ್ ಮಲ್ಪೋಲಿಂದು ಇನಿಷಿಯಲ್ ಎಂಕಲ್ ಮಸ್ತ್ ಫ್ಲಿಪ್ಸ್ ಪೂರ ಟ್ರೈ ಮಲ್ತ ಬಟ್ ಎಂಕ್ಲೆಗೆ ಆಯ್ಜಿ ಬಿಕಾಸ್ ಪ್ರಾಕ್ಟೀಸ್ ಯಾವೊಂದಿಜ್ಜಾಂಡು. ಬಟ್ ಅವು ರೌಂಡ್ಲ ಎಂಕ್ ಒಂಜೆ ತರೆಟ್ ಇತ್ತಂಡು ಆಡಿಷನ್ ಎಂಕ್ ಮರೆತ್ ಪೋಂಡು. ಸೊ ಐ ಹ್ಯಾವ್ ಟು ಗಿವ್ ಮೈ ಬೆಸ್ಟ್ ಐ ಹ್ಯಾವ್ ಟು ನಾಟ್ ಗಿವ್ ಅಪ್ ಅವು ಮಾತ್ರ ಒಂಜಿ ಎಂಕ್ ತರೆಟ್ ಇತ್ತಂಡು. ಸೊ ದಟ್ ಈಸ್ ವೇರ್ ಐ ಪ್ರಾಕ್ಟೀಸ್ಡ್ ಅ ಲಾಟ್. ಎಂಗೆ ಪೂರ ಟೈಮ್ ತಿಕ್ಕೊಂತಿನಪ್ಪಾಗ ಪೂರ ಏನು ಪ್ರಾಕ್ಟೀಸ್ ಮಾಡ್ತೀನಿ. ಈ ಎಂಟ್ರಿ ತೆತ್ತದ ಬನ್ನಗಲೇ ಆ ಕಾನ್ಫಿಡೆನ್ಸ್ ಲೆವೆಲ್ ಇತ್ತಂಡಿಡ ಫುಲ್ ಆನ್ ಕಾನ್ಫಿಡೆನ್ಸ್ ಆ್ಯಂಡ್ ಈ ಡ್ಯಾನ್ಸ್ಡ್ ರೆಟ್ರೋ ಫೀಲ್ ಇತ್ತನ್ ರೆಟ್ರೋ ಸೆಟಪ್ ಇತ್ತನ್ ಆ್ಯಂಡ್ ದ ಕಾಸ್ಟ್ಯೂಮ್ ಆಲ್ಸೋ ವೆರಿ ಆ್ಯಪ್ಟ್. ಎನ್ನ ಬ್ಯಾಕ್ ಬೋನ್ ಅದು ಅಂತೀನಿ ಎನ್ನ ಸ್ಟೂಡೆಂಟ್ಸ್. ಸೊ ಐ ಹ್ಯಾವ್ ಟು ಕಂಗ್ರ್ಯಾಚುಲೇಟ್, ಐ ಹ್ಯಾವ್ ಟು ಥ್ಯಾಂಕ್ ದೆಮ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಟು ಆಲ್ ಮೈ ಸ್ಟೂಡೆಂಟ್ ಫ್ರೆಟರ್ನಿಟಿ ಬಿಕಾಸ್ ಅಕ್ಕಲ್ ಇಜ್ಜಂದೆ ಪ್ರಾಬಬ್ಲಿ sometimes ಒಂಜಿ ಟೈಮ್ ಬತ್ತಿತ್ತು ವೇರ್ ಐ ವಾಸ್ ಟು ಪ್ರೆಷರೈಸ್ ಬಿಟ್ವೀನ್ ವರ್ಕ್ ಫ್ಯಾಮಿಲಿ ಆ್ಯಂಡ್ ಡಾನ್ಸ್.
So I thought of even giving up, but my students were like, Ijji ma'am, you can do it. And all the properties right from the start till the end, pura akalna assignments, akalna work, avu pura adla akal enka malt korondittere. So I really have to thank my student fraternity. A students ಗೆ ಅಂಚ ಸಪೋರ್ಟ್ ಮಲ್ಪರೆ ಬೇತೆ ಬೇತೆ ಡಿಪಾರ್ಟ್ಮೆಂಟ್ ಇರ್ದು ಆ ಪ್ರತಿಯೊಂದು ಡಿಪಾರ್ಟ್ಮೆಂಟ್ ಹೆಡ್ ಲೈನ್ ಆತೆ ಸಪೋರ್ಟ್ ಮಲ್ತೇರು. ಸೊ ಎನ್ನ ಪ್ರಿನ್ಸಿಪಲ್ ರೈಟ್ ಫ್ರಮ್ ಮೈ ಪ್ರಿನ್ಸಿಪಲ್, ಮೈ HOD, ಮೈ ಕೊಲೀಗ್ಸ್ ಎನ್ನ ಕ್ಲಾಸಸ್ ಅಡ್ಜಸ್ಟ್ ಮಲ್ತೊಂದಿತ್ತೇರು. ಸೊ ಮಾತೆರೆಗ್ಲ ಐ ರಿಯಲಿ ಹ್ಯಾವ್ ಟು ಥ್ಯಾಂಕ್ ಅ ಟನ್ ಬಿಕಾಸ್ ಅಕ್ಕಲ್ನ ಒಂಜಿ ಸಪೋರ್ಟ್ ಇಜ್ಜಂದ್ರೆ ಐ ಕುಡಂಟ್ ಹ್ಯಾವ್ ರೀಚ್ಡ್ ಹಿಯರ್. ಆ್ಯಂಡ್ ಡೆಫಿನೆಟ್ಲಿ ಅಬೌಟ್ ದ ಫ್ಯಾಮಿಲಿ, ಸಿನ್ಸ್ ಫ್ಯಾಮಿಲಿ ವಾಸ್ ಸಪೋರ್ಟಿವ್ ಯಾನ್ ಇಡೆಮುಟ ರೀಚ್ ಆಯ್ರೆ. That was one of the reasons. He Sharade Daya Palisu He Palanu Benakagisu He Sharade. I am very happy about the journey and enk mast khushi ayini enk duet round Prashant sir ge best choreography award tiknaga because contemporary form is one of the toughest form to learn. ಅವಲ ಎಂಕ್ ಆ ಒಂಜಿ ಚಾಲೆಂಜ್ ಬಂದಾಗ ಐ ವಾಸ್ ವೆರಿ ಸ್ಕೇರ್ಡ್ ಬಿಕಾಸ್ ಬಾಡಿ ಆತ್ ಫ್ಲೆಕ್ಸಿಬಲ್ ಇಪ್ಪುಜಿ ಬಟ್ ಸರ್ ಎಡ್ಡೆ ಪ್ರಾಕ್ಟೀಸ್ ಕೊರೊಂದಿತ್ತೇರು. ದಟ್ ವಾಸ್ ಅ ವೆರಿ ನೈಸ್ ಎಕ್ಸ್ಪೀರಿಯನ್ಸ್. ಸೊ ಕಂಟೆಂಪರರಿ ಫಾರ್ಮ್ಲ ಮಲ್ತೆ ಸೊ ಮಸ್ತ್ ಖುಷಿ ಅಂಡ್ ಎಂಕ್. ಇರ್ನೆಟ್ ಒಂಜಿ ಮಸ್ತ್ ಕಾನ್ಫಿಡೆನ್ಸ್ ತೋಜುಂಡು ಇರ್ ಡಾನ್ಸ್ ಮಮ್ಮಿರ್ದು ಒಂಜಿ ಡಾನ್ಸರ್ ಆವೊಂದುಲ್ಲ. ಥ್ಯಾಂಕ್ ಯು ಸರ್. ಸೊ ಫಿನಾಲೆ ಮುಟ್ಟ ಬನ್ನಗ ಇರು ಒಂಜಿ ವೇಳೆ ಫಿನಾಲೆ ಮಿನಿ ರೀಚ್ ಆದ ಆಂಡ ಇರೊಂಜಿ ಪರ್ಫೆಕ್ಟ್ ಡಾನ್ಸರ್ ಆವರಂದ ಎಂಕೊಂಜಿ ಹೋಪ್ಸ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಸೊ ಇನ್ನಿತ ಬೆಸ್ಟ್ ಕೊರಿಯೋಗ್ರಾಫರ್ ಬಕ ಆ ಟೀಮ್ ಪ್ರಶಾಂತ್ ಶೆಟ್ಟಿ ಆ್ಯಂಡ್ ಸೌಮ್ಯಶ್ರೀ. ಸೊ ಪ್ರಶಾಂತ್ ಶೆಟ್ಟಿ ಅಂಚನೆ ಸೌಮ್ಯಶ್ರೀ, ಕಂಗ್ರ್ಯಾಚುಲೇಷನ್ಸ್. ಇನ್ನಿತ ಸುರೂತ ಒಂಜಿ ಎಪಿಸೋಡ್ ಬೆಸ್ಟ್ ಕೊರಿಯೋಗ್ರಫಿ ಅವಾರ್ಡನ್ನು ಪಡೆಯೊಂದಿರೆ. ಸೊ ಅಕ್ಲೇನೆ ಸ್ಟೇಜಿಗೆ ಎತ್ತೊಂದಿಲ್ಲ ಬಲ್ತೊಂದು ಬರೋಡು ರಪ್ಪ. ಮೊದಲ ಕ್ವಾರ್ಟರ್ ಫಿನಾಲೆ ಎಪಿಸೋಡ್ನಲ್ಲಿ ಬೆಸ್ಟ್ ಕೊರಿಯೋಗ್ರಫಿ ಅವಾರ್ಡ್ನ ಪಡ್ಕೊಂಡಿದ್ದೀರಾ. ಕಂಗ್ರ್ಯಾಚುಲೇಷನ್ಸ್. ಅವಾಯ್ ಬುಕ್ಕ ನೆಕ್ಸ್ಟ್ ಎಂಕ್ಲಿಗ್ ಗ್ರೂಪ್ ಡಾನ್ಸ್ ಇತ್ತು. ದ್ಯಾಟ್ ವಾಸ್ ದ ಬಿಗ್ಗೆಸ್ಟ್ ಚಾಲೆಂಜ್ ವಿ ಹ್ಯಾಡ್ ಬಿಕಾಸ್ ಮಾತಾಡ್ ಒಂಜೇ ಟೈಮಿಗೆ ಅಡ್ಜಸ್ಟ್ ಆಪುನಿ ಪ್ರಾಕ್ಟೀಸ್ ಮಲ್ಪುನಿ ಆ ಗ್ರೂಪ್. ಸೊ ಯಾನ್ ಸೆಲೆಕ್ಟ್ ಮಲ್ತಿನ ಗ್ರೂಪ್ ಎನ್ನ ಸ್ಟೂಡೆಂಟ್ಸ್, ಮೈ ಫಸ್ಟ್ ಇಯರ್ ಸ್ಟೂಡೆಂಟ್ಸ್ 11 ಗರ್ಲ್ಸ್ ಸೆಲೆಕ್ಟ್ ಮಲ್ತಿತ್ತೆ. ಸೊ ಪರ್ಮಿಷನ್ ಕೇಂದ್ರ ಪೂರ ಇಂಕ್ ಮಲ್ಲ ಪ್ರಾಬ್ಲಮ್ ಆದಿಜೆ ನಕ್ಲೆ ನೊಟ್ಟಿಗೆ ಪ್ರಾಕ್ಟೀಸ್ ಮಲ್ತೊಂದಿತ್ತೆ. ಬಟ್ ಫೈನಲಿ ಇಂಕ ಅವು ಪ್ರಾಕ್ಟೀಸ್ ತೂನಾಗ ಇಂಕ ವೀಡಿಯೋಸ್ ತೂನಾಗ ಪ್ರಾಕ್ಟೀಸ್ ವೀಡಿಯೋಸ್ ತೂನಾಗ ಐ ರಿಯಲೈಸ್ಡ್ I have to match to their capabilities, their skills. So it was lot of hard work. In the students link kalpa ondite moments avadu, they were managing it very nicely. So ಆ ರೌಂಡ್ಗೆ ಇಂಕ್ ಮಸ್ತ್ ಎಡ್ಡೆ ಕಮೆಂಟ್ ತೆಕ್ಕೊಂಡು. ಸೊ ದ್ಯಾಟ್ ವಾಸ್ ಒನ್ ಆಫ್ ದ ಹ್ಯಾಪಿಯೆಸ್ಟ್ ಮೂಮೆಂಟ್ ಅಂಟಿಲ್ ಸೋ ಫಾರ್ ಬಿಕಾಸ್ ಮಾತೆಲ್ಲ ಎಡ್ಡೆ ಮಸ್ತ್ ಎಂಜಾಯ್ ಮಾಡ್ತಾರೆ. फोटो पे उंगली चढ़ा के हम ताले लगा के चल गुमसुम तराने चुपके ಮಾತೆರೆಗ್ಲ ನಮಸ್ಕಾರ. ಸೌಮ್ಯಶ್ರೀ ಮೇಡಮು ಸಹ್ಯಾದ್ರಿ ಇಂಜಿನಿಯರಿಂಗ್ ಕಾಲೇಜಿಡು ಇಂಗ್ಲೀಷ್ ಡಿಪಾರ್ಟ್ಮೆಂಟ್ ವರ್ಕ್ ಮಲ್ತೊಂದುಲ್ಲೇರು. ಎನ್ನ ಪುದರ್ ಡಾಕ್ಟರ್ ಪ್ರಶಾಂತ್ ರಾವ್ ಯಾನು ಬೇಸಿಕ್ ಸೈನ್ಸ್ ಡಿಪಾರ್ಟ್ಮೆಂಟ್ ದ ಹೆಡ್ ಆಫ್ ದ ಡಿಪಾರ್ಟ್ಮೆಂಟ್ ಮುಲ್ಪ ಕಾಲೇಜಿಡು ಸೌಮ್ಯಶ್ರೀ ಮೇಡಮ್ ಏಪಲ ಆ್ಯಕ್ಟಿವ್ ಆದಿಪ್ಪುವೆರು. ಅರ್ನ ಕ್ಲಾಸ್ ದೊಟ್ಟುಗು ಬೇತೆ ಬೇಲೆಲ್ಲ ಮಲ್ತೊಂದಿಪ್ಪುವೆರು. ಎಕ್ಸ್ಪೆಷಲಿ ಯಾರಿಗೂ ಎಕ್ಸ್ಟ್ರಾ ಕರಿಕ್ಯುಲರ್ ಆ್ಯಕ್ಟಿವಿಟೀಸ್ ಮಸ್ತ್ ಇಂಟ್ರೆಸ್ಟ್. ನಮ್ಮ TV ಚಾನಲ್ದ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಕಾಂಪಿಟೇಷನ್ಗೆ ಸೇರಿದು ಅವ್ರು ಫೈನಲ್ಸ್ ಮುಟ ರೀಚ್ ಆತೇರು. ಸಹ್ಯಾದ್ರಿ ಬೇಸಿಕ್ ಸೈನ್ಸ್ ಡಿಪಾರ್ಟ್ಮೆಂಟ್ ಹಿಡ್ದು ಅವ್ರಿಗೆ ಆಲ್ ದ ಬೆಸ್ಟ್ ಪಂಡ್ರೆ ಭಾರಿ ಖುಷಿ ಪಡ್ಪೆ. ಹೆಲೋ, ನನ್ನ ಹೆಸರು ಮಧು. ನಾನು ಸೌಮ್ಯಶ್ರೀ ಮ್ಯಾಮ್ನ ಕಲೀಗ್ ಸಹ್ಯಾದ್ರಿ ಕಾಲೇಜಲ್ಲಿ. ತುಂಬ ಹೆಮ್ಮೆ ಆಗ್ತಾ ಇದೆ. ಸೌಮ್ಯಶ್ರೀ ಮ್ಯಾಮ್ ನಮ್ಮ ಕಾಲೇಜಿಂದ ಗ್ರ್ಯಾಂಡ್ ಫಿನಾಲೆಗೆ ಸೆಲೆಕ್ಟ್ ಆಗಿದ್ದಾರೆ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸಲ್ಲಿ. ನಾವೆಲ್ಲ ಇಡೀ ಸಹ್ಯಾದ್ರಿ ಟೀಮಿಂದ ನಾವು ಅವ್ರಿಗೆ ಸಕ್ಸಸ್ಸನ್ನು ವಿಶ್ ಮಾಡ್ತೀವಿ. ಅವ್ರ ಕಾಲೇಜಲ್ಲಿ ಸಿಕ್ಕಾಪಟ್ಟೆ ಶಿ ಈಸ್ ವೆರಿ ಇನ್ವಾಲ್ವಿಂಗ್ ಇನ್ ಆಲ್ ದ ಕರಿಕ್ಯುಲರ್ ಆ್ಯಕ್ಟಿವಿಟೀಸ್, ಕಲ್ಚರಲ್ ಆ್ಯಕ್ಟಿವಿಟೀಸ್ ಆ್ಯಂಡ್ ತುಂಬ ಈವೆಂಟ್ಸ್ ಆರ್ಗನೈಸ್ ಮಾಡಿದ್ದಾರೆ. ಸೊ ಶಿ ನೋಸ್ ಇನ್ ಆ್ಯಂಡ್ ಔಟ್ ಅಬೌಟ್ ದ ಈವೆಂಟ್ಸ್. So we are very proud from this Sahyadri College and we want her to win and get the prize to college. Thank you. All the best, Saumeshri. More than destination, more than winning the title or anything,
enk onji mast khushi and that is what I want to express. Rather than reaching the destination with no aim, I thoroughly enjoyed the journey of what I went through. First round, second round, third round, fourth round. This 4 months, 3.5 months was so beautiful. Must experience thikkundu, and one of my bucket list come true. So I am so happy. Thank you Namma TV. Thank you Prashant sir. Thank you channel and thank you DMD. And this should be a wonderful opportunity. Ma tenkala mummies naklega. It's not only dance, probably drama award, MC award. So there should be a lot of events from Namma TV. That is all I wish. Thank you. One of the main inspiration yan battini stage ge na maganedadu. ಸೊ ಎನ್ನ ಪ್ರತಿಯೊಂದು ಪ್ಯಾಷನ್ಗೆ ಇಂಕ ಲೇಪ ಟೈಮ್ ಇಜ್ಜಿಯ ಮಲ್ಲ ಇಜ್ಜಿ ಅವ್ದು ನನೊಂಜಿ ತೂಕಂದು ಫೋಕಸ್ ಮಲ್ತೊಂದಿಪ್ಪ ಎನ್ನ ಮಗ ಧ್ರುವನ್ ಹಿ ವಾಸ್ ದ ಫಸ್ಟ್ ಒನ್ ಟು ಕಮ್ ಆ್ಯಂಡ್ ಟೆಲ್ ನೋ ಮಮ್ಮ ಯು ಡೂ ಇಟ್ ಸೊ ನೀ ಕಾಪುಂಡು ಇರೆಗ ಆಪುಂಡು ಇರ್ ಮಲ್ಪ್ಲೆ ಸೊ ಪ್ರತಿ ಒಂಜಿ ಸ್ಟೇಜ್ ನಾನು ಏಪ ಏನು ಆಡಿಷನ್ಲ ಪಿದಾಯಿ ಬರ್ತದೆ ಅನ್ ಬುಲ್ತೊಂದಿತ್ತ ಹಿ ಜಸ್ಟ್ ಕೇಮ್ ಆ್ಯಂಡ್ ಹಗ್ ಮೀ ನನ್ನ ಗಟ್ಟಿ ಪತ್ತೊಂದು ಪಂಡೇರ್ ಮಮ್ಮ ದಾಲ ಆಪುಜಿ ನೆಕ್ಸ್ಟ್ ರೌಂಡ್ ಪೋಪರ್ ಅಕ್ಲು ಕನ್ಸಿಡರ್ ಮಲ್ಪೇರ್ ಇರ್ ಪ್ರಾಕ್ಟೀಸ್ ಮಲ್ಪ್ಲೆ ಮಮ್ಮ ಸೊ ಎವ್ರಿ ಟೈಮ್ ಯಾನ್ ಯುನೋ ನನ್ನ ಹೆಲ್ತ್ ಡೌನ್ ಆನಾಗ ಅಥವಾ ಏಪಲ ಬತ್ತಿದ್ಕೇನು ನೀ ಪ್ರಾಕ್ಟೀಸ್ ಏತ್ ಮಲ್ತಾರೆ ಮಮ್ಮ ಹಿರೇಗೆ ನೀ ಆಪುಂಡ ಈ ಸ್ಟೆಪ್ ಮಲ್ಪೋಲಿಯಾ ಎನ್ನ ಔಟ್ಫಿಟ್ಸ್ ಕೂಡ ಸೆಲೆಕ್ಟ್ ಮಲ್ಪುನಿ ಎನ್ನ ಕಲರ್ ಕಾಂಬಿನೇಷನ್ಸ್ ತೂಪುನಿ ಎನ್ನ ಬಾಲೆನೆ ಸೊ he is a biggest inspiration, a biggest support and a wonderful person, wonderful human being. He is the star of my life. So I love you Dhruvan. She started very well, so I loved it. ಅತ್ತೆ ಅವೇ ಒಂಜಿ ಚೇರ್ ಕಾಲಿದೆಯೋಡು ಆಪುಂಡಿತ್ತೆ ಅನ್ ಪನೊಂದುಲ್ಲೆ. She tells you are supporting her. How do you support her? I support her with love, and I liked her dance because nothing is powerful than love. And my God, sir, chair dile sir ya panondulle alpon chair dile. Nothing is powerful than love, right? Hi Namma TV. Congratulations mom. I'm very happy you came to the finals. All the best for your dance. I love you. It's a proud moment for all of us. One of our faculty member, Soumeshri, got selected in grand finale of Dance Mummy Dance. She was performed various stage show earlier also. On behalf of Sahyadri family, we wish her all the best. ಆ್ಯಸ್ ಅ ಕೊರಿಯೋಗ್ರಾಫರ್ ಒಂದೊಂಜಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಎನ್ನ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 6 ಸೊ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ಡ್ ಇಂಕುಲು ಫಿನಾಲೆ ಮುಟ ಬತ್ತ ಸೊ ಅವೊಂಜಿ ಇಂಕ್ಲೆಗ್ ಮಸ್ತ್ ಖುಷಿ ಕೊರ್ಪುನ ಒಂಜಿ ಸೀಸನ್ ಆವಡು ದಯಪಂಡ ಆ ಸೀಸನ್ ತಕ್ಕ ಇಂಕುಲು ಬತ್ತ ಐದು ಬಕ್ಕದಾದ ಪಂಡ ಆರ್ನ ಬಗ್ಗೆ ಇಡ್ಲಂಚನೆ ಸೊ ಆರ್ಲಂಚನೆ ಫಸ್ಟ್ ಎಫರ್ಟ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ಡ್ ಸೊ ಆರ್ಲ ಫಿನಾಲೆ ಮುಟ ಬತ್ತೇರು ಸೊ ಆಲ್ ದ ಬೆಸ್ಟ್ ಸೌಮ್ಯಶ್ರೀ ಆ್ಯಂಡ್ ಆಲ್ ದ ಬೆಸ್ಟ್ ಬೇತೆ ಕಂಟೆಸ್ಟೆಂಟ್ ನಕ್ಲಿಗ್ಲ ಸೊ ಎಡ್ಡೆ ಮನ್ ಪ್ಲೇ all the best. Finale Dula, this is definitely a wow moment for me. Mast ಖುಷಿ ಆಂದುಂಡು ಆ್ಯಂಡ್ ಈತ್ ಟೈಮ್ ಒಂಜಿ ಮಂತ್ ಟೈಮ್ ಕೊರ್ದಿತ್ತಾರೆ ಇಂಕ್ಲಿಗೆ ಸೊ ಎಂಗ್ ಬೆಸ್ಟ್ ಎಫರ್ಟ್ಸ್ ಪಾರ್ದೆ ಡೆಫಿನೆಟ್ಲಿ ಸೀಸನ್ 6 ವಿನ್ ಆವೊಂದೆನ್ ಹೋಪ್ಸ್ ಉಂಡು ಹೋಪ್ಸ್ ದಿಯೊಂದುಲ್ಲೆ ಐ ಡೆಫಿನೆಟ್ಲಿ ವಾಂಟ್ ಟು ವಿನ್ ದಿಸ್ ಸೀಸನ್. ಯಾನ್ ಮಸ್ತ್ ಥ್ಯಾಂಕ್ಸ್ ಪನೋಡು ಒಂದು ಒಂದ್ಲೆ ಸರಿ ದಾದ ಬಂದ್ಬಿಡಿ ಒಂದೊಂದು ಪನ್ಪೆ ಪನೋಡೆ ಓಕೆ ದಾದ ಮಾರೆ ಮರೆತು This program is brought to you by Sun Premium Refined Sunflower Oil, powered by Citadel Developers Matu Amrit Noni, co-sponsored by